Hai guys, ಯಾರುಲ್ಲಾರು? ಮೂಜಿ ಜನ ಹಿಡಿಡುಲ್ಲಾರು. ಬನ್ನಿ ಗೈಸ್, ಯಾರಿದ್ದೀರಾ ಕಮೆಂಟ್ ಮಾಡಿ. ಏರುಳ್ಳರ್ದಕ್ಕೆ ಒಂದೊಂದು ಕಮೆಂಟ್ ಬೇಡಲಿ ಭಲೆ ಮಾರ, ಒಂಚು ಕಮೆಂಟ್ ಬೇಡಲಿ ಏರುಳ್ಳರು. ಬಲೆ ಬಲೆ ಕಮೆಂಟ್ ಮಾಡಲಿ ಏರ್ಲ ತೂಕ ಮೂಜಿ ಜನ ಎಲ್ಲ ರೈಡ್ ದಾಯಿ ಕೆ ಬಿಗೋರ್ ಪರ ಒಂದೊಂದು ಕಮೆಂಟ್ ಮಾಡಲಿ, ಸಪೋರ್ಟ್ ಮಲ್ಪಲೆ ಮಾರ್ರೆ, ಅಲ್ಪ ನಿಪ್ಪುರ್ಚಿ. ಎರಡು ಜನ ಬರ್ಪಿನಂದ ತೋಜಿ ಎತ್ತಲೆತ್ತಂಡದು ಎರಡು ಜನ ಉಳ್ಳದ ಎರಡು ಕಮೆಂಟ್ ಬೇಡಲೆ, ಒಂದು ಲೈಕ್ ಕೊರಲಿ, ಲೈಕ್ ಕೊರಿ ಇಟ್ಟು ದಾಲ ಹಾಕ್ತಿ ಲೈಕ್ ಕೊರಲಿ. ಬನ್ನಿ ಗೈಸ್, ಯಾರಿದ್ದೀರಾ ಕಮೆಂಟ್ ಮಾಡಿ, ಲೈಕ್ ಕೊಡೋದ್ರಿಂದ ಲೈಕ್ ಕೊಡಿ. ಆಕಲೆ ಬರ್ಪುಜರು ಹೆಬಿಯೇ ಕೊರೊಂದುಲ್ಲೇರು.
ದುರ್ಗಾ ಪ್ರಸಾದ್ ಹಾಯ್. ದುರ್ಗಾ ಪ್ರಸಾದ್, ದುರ್ಗಾ ಪುಟ್ಟ ಹಾಯ್ ಬ್ರದರ್. ಇದು ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ, ಸ್ವಾಗತ ಲೈವ್ಗೂ. ಎಂಚೊಲ್ಲರ್ ಬ್ರದರ್, ಒಣ ಸಂಡೇ ದಾದಾ ಸ್ಪೆಷಲ್ ಇರೆಗ್. ದುರ್ಗಾ ಪ್ರಸಾದ್ ಬ್ರದರ್ ಒಂದು ಲೈಕ್ ಕೊರ್ಲೇವೆ. ಒಣ ಸಂಡೇ ಇರ್ನಾ ரெண்டு ஜன உள்ளார் ஆயிட்டு 3 ஜன உள்ளார் பார்த்தேர்லே ಐಡಿಡೆ ಇಪ್ಪೊಡ್ಚಿ ಒಣ ಸಾತಿಜಿ ಇತ್ತೆ ಬತ್ತೀನಿ ಅಂದೆ. ಓ ಜಾಬ್ ಬೇಲೆ ಎತ್ತಂಡೆ ಬೇಲೆ ಹಿಡ್ದು ಇತ್ತೆ ಬರ್ತಾರೆ ಡ್ಯೂಟಿ ಡೇ ಅಂದೆ. ಈ ಫಸ್ಟ್ ಟೈಮ್ ಮತ್ತೆ ಲೈವ್ಗೆ ಬರ್ತೀನಿ, ಮಸ್ತ್ ಥ್ಯಾಂಕ್ಸ್ ಲೈವ್ಗೆ ಬರ್ತೀನಿ. ಐಕ್ ಇತ್ತೆ ಬರ್ತೀನಿ ಇಲ್ಲಾಗ ನನವನ ಸಾವಡೆ ಯಾವ್ದುಂಡೆ ನೀ ಸ್ಪೆಷಲ್ ಬ್ರದರ್. ಲೈಕ್ ಕೊರ್ಲೆ ಬ್ರದರ್ ಅವೇ. ಮೂಜಿ ಜನ ಅಲ್ಲ ರೈಟ್ ಏರಾವು. ನಾಲ್ಕು ಜನ ಐಡುಳ್ಳಾರು. ಹಾಯ್ ರಾಜೀವಿ ಅಕ್ಕ, ನಮಸ್ತೆ ರಾಜೀವಿ ಅಕ್ಕ, ಸ್ವಾಗತ ರೇಗ್ ಲೈವ್ಗೂ ರಾಜೀವಿ ಅಕ್ಕ. ಒನ ಸಾಂಡ್ ರಾಜೀವಿ ಅಕ್ಕ ಎಲ್ಲ ಒನ ಸಾಂಡ್ ಈರ್ನ ಒನ ಸಾಂಡ್ ಇರೇಗ್ ದಾದ ಸ್ಪೆಷಲ್ ಸ್ಪೆಷಲ್ ಎಗ್ ಕೆತ್ತಿ ರಾಜೀವಿ ಅಕ್ಕ ಇರೇಗ್ ದಾದೆ. ರಾಜೀವಿ ಅಕ್ಕ ಬೊಕ್ಕ ಕೋಡೆ ದೂರ ಪೋಯಾರು, ಕೋಡೆ ಇರ್ನ ಸುದ್ದಿ ಇಜ್ಜಿ ಬೊಕ್ಕ. ಓ ಇರೇ ವೆಜ್ಜಾ, ಓಕೆ ಓಕೆ. ಕೋಡೆ ಬೊಕ್ಕ ಇರ್ನ ಸುದ್ದಿ ಇಜ್ಜತೆ ಕ್ವಾಲ್ಡಿತ್ತಾರ ಇಲ್ಲೇನು ಸುಮಾರು ಲೆತ್ತೇನು. ಮೂಜಿ ಜನ ಅಲ್ಲ ರೈಟ್ ಕಾಲ್ ಬತ್ತುಂಡು ಅಂಚ ಪೋಯ್ನಿ. ಓ ಅಂಚನೆ ಇರ್ನ ಮೆಗ್ದಿ ಅಂಚ ಅಲ್ಲರಿತ್ತೆ. ಮೆಗ್ದಿ ಬೇನೆ ಪೂರ ಕಮ್ಮಿ ಆಂಡ್ಗೆನ. ಹುಷಾರುಲ್ಲೇರಾ, ಓಕೆ ಓಕೆ. ಬೇನೆ ಉಂಡುಗೆನೆ ಬೇನೆ ಕಾಜಾ. ಸುದರ್ಶನ್ ಶೆಟ್ಟಿ ಹಾಯ್ ಬ್ರದರ್. ಸುದರ್ಶನ್ ಬ್ರದರ್ ಇರ್ಲ ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ, ಸ್ವಾಗತ ಲೈವ್ಗೂ. ಎಂಚೋಲ್ಲರ್ ಬ್ರದರ್ ಒನ ಸಂಡೇ ದಾದ ಸ್ಪೆಷಲ್ ಸುದರ್ಶನ್ ಬ್ರದರ್. ಲೈವ್ ಗೊಂಜಿ ಲೈಕ್ ಕೊರ್ಲೆ ಬ್ರದರ್ ಅವೇ. ಸುದರ್ಶನ್ ಬ್ರದರ್ ಇಜ್ಜೆ ಬೇನೆ ಕಮ್ಮಿ ಇಜ್ಜತೆ. ಹಾಯ್ ಸುಧಾ ಪನೊಂದುಲ್ಲೇರು ರಾಜೀವಿ ಅಕ್ಕ. ಸುದರ್ಶನ್ ಬ್ರದರ್ ಉಲ್ಲಾರೆ. ಹಾಯ್ ಸುಧಾ ಪನೊಂದುಲ್ಲೇರು ರಾಜೀವಿ ಅಕ್ಕ ಇರೇಗ್ ಅರೆಗ್ಲೊಂಜಿ ಹಾಯ್ ಪನ್ಲೆ ಸುದರ್ಶನ್ ಬ್ರದರ್. ಆರು ದೂರ ಪೋಯರು. ಭವ್ಯ ಉಲ್ಲೋಲ್ ಉಲ್ಲೋಲ್ ಅಲ್ಲಿ ಉಲ್ಲ ಇಲ್ಲೋಲ್ ಏರ್ಪುರ ಲೈಕ್ ಕೊರ್ಚಾರ ಒಂಜಿ ಲೈಕ್ ಕೊರ್ಲೆ. ಸತೀಶ್ ಒಲ್ಲೇರು, ಸತೀಶ್ ಅನ್ನೇ ಬೈದು ಜೇರಿನಿ ರಾಜೀವಿ ಅಕ್ಕ. ನನ ಬರೋಡಾತೇರು ಬರ್ವೇರು ಐಂಜನ ಐಡುಳ್ಳಾರು ಪಾತೇರ್ಲಿ ಬೇಗ ಬೇಗ ಪಾತೇರ್ಲಿ. ಏರ್ಪುರ ಲೈಕ್ ಕೊರ್ತಿಜಾರು, ಲೈಕ್ ಕೊರ್ಲೆ. ಏನ್ ಕೊರಿಯ ಇರ್ ಕೊರಿಯಾರೆ. ಓಕೆ ಓಕೆ ಥ್ಯಾಂಕ್ ಯು ರಾಜೀವ್ ಅಕ್ಕ. ಇರ ಕಡೆ ಕೊಡ್ತಾರು ಗೊತ್ತಾಂಡು ಇರ್ ಬರ್ನಾಗನೆ ಏರ್ ಕೊರ್ತುಜೀರು ಅಕ್ಲೆಗ್ ಪನ್ನಿ ಯಾನ್. ಸತೀಶ್ ಅನ್ನೆ ಬತ್ತೇರತ್ತೆ ರಾಜ ಐ ಲೇಟ್ ಆಂಡ್ ಬರ್ನಾಗ ಫ್ರೈ ಮಲ್ತೊಂದಿತ್ತೆ. ಓ ಸತೀಶ್ ಅನ್ನೆ ಫ್ರೈ ಮಲ್ತೊಂದಿತ್ತೆರಿಗೆ ಪೋಯ್ ರಾಜೀವ್ ಅಕ್ಕ ಒನಸುಗ್ ಫ್ರೈ ಕೊನತ್ತಾರೆ ಸತೀಶ್ ಅನ್ನ.
ಯಾನ್ ಸುರುಟು ಲೈಕ್ ಕೊರ್ದು ಬೊಕ್ಕ ಮೆಸೇಜ್ ಮಲ್ಪುನು. ಓಕೆ ಓಕೆ ಥ್ಯಾಂಕ್ ಯು ರಾಜೀವ್ ಅಕ್ಕ. ಸತೀಶನೇ ಲೈಕ್ ಕೊರಿಯರ್ಗೆ ಮೂಲು ಬೈದಿಜಿ ಮಾರೆ ಒಂಜೇ ಲೈಕ್ ಇಪ್ಪುನು. ಬೊಕ್ಕ ಬರುತು ಕಾರು ಫ್ರೈ ಮಲ್ತಂದಿತ್ತೆರತ. ಸತೀಶಣ್ಣ ಓಂಡು ಫ್ರೈ. ಹಾಯ್ ಸತೀಶ್ ಪನಂದುಲ್ಲೆರ್ ರಾಜೀವ್ ಅಕ್ಕ ಸತೀಶಣ್ಣಗ್ ಫ್ರೈ ಉಂಡು. ಎಲ್ಲಿಂಟು ಸತೀಶಣ್ಣ ಫ್ರೈ? ನಮಗೊಂದು ಕಳಿಸಿ. 7 ಜನ ಐಡುಳ್ಳಾರು. ರಡ್ಡು ಲೈಕ್ ತೋಜಿಂಡ ಮೂಲು ಒಂಜೇ ತೋಜಿಂಡು. ಬೊಡ್ಚಿ ಬರ್ಪುನು ಕಮ್ಮಿ ಉಂಡು ಮೀನು. ಓ ದೇವರೇ ಇರೇ ಬರ್ಪುನು ಬೊಡ್ಚಿ ಪನೊಂದುಲ್ಲೆರ್ ಕಮ್ಮಿ ಉಂಡುಗೆ. ಹಾಯ್ ರಾಜೀವ್ ಅಕ್ಕ ಅಡ್ಡ ಪೂರಿಯ ಪನೊಂದುಲ್ಲೆರ್. ರಾಜೀವ್ ಅಕ್ಕ ಸತೀಶಣ್ಣ ಅಡ್ಡ ಪೂರಿಯರ್ಗೆ ಅರೆಂಜಿ ಲಕ್ಕರ ಒನ್ಲೆವಿ. ಲಕ್ಕೊನ್ಲೆ ಸತೀಶ್ ಪನೊಂದುಲ್ಲೆರ್. ಸತೀಶಣ್ಣ ಲಕ್ಕಲೆವಿ ಲಕ್ಕೊನ್ಲೆ ಈರ್ ಫ್ರೈತ ಮೇಲ್ಗೆ ಪೂರೊಡ್ಚಿ ಲಕ್ಲೆ ಸತೀಶಣ್ಣ. ಆರ್ ಫ್ರೈತ ಮೇಲ್ಗೆ ಪೂರಿಯರ ಅಂದ ಅಡ್ಡ. ಬತ್ತಿ ಬೊಕ್ಕ ಸರಿ ಒನಸು ಮಲ್ಪೊಡು ಮೀನು ಕಮ್ಮಿ ಉಂಡು ಅಂಚ ಪನ್ನಿ. ಓ ಬತ್ತಿ ಬೊಕ್ಕ ಸರಿ ಒನಸು ಮಲ್ಪೊಡಿಗೆ ಮೀನು ಇಜ್ಜಿಗೆ ಮೀನು ಕಮ್ಮಿ ಉಂಡುಗೆ ಆತ. ಲಕ್ಕಿಯ ಓ ಲಕ್ಕಿಯ ರೇ. ಓಕೆ ಓಕೆ. ದಾದ ಮೀನು ಸತೀಶಣ್ಣ ದಾದ ಮೀನು ಇರೆಗ್ ಆಜಿ ಮೀನು ಉಂಡು 50 ರೂಪಾಯಿಗ್. ಕೆಂಪುದ ಮೀನು ಆಜಿ ಮೀನು 50 ರೂಪಾಯಿದ ಅದೇ ತೊಂಡರ. 100 ರೂಪಾಯಿದಾಗೆ ತೊಂದು ಬರ್ಡ 12 ಮೀನು ಆತತ್ ಎಂಕ್ಲೆಗ್ಲ ಆತತ್. ಇವ್ರು ಕುರೆ ಮಲ್ತಾರ ಅಂದ್ ಮಾರೆ. 100 ರೂಪಾಯಿದಾಗೆ ತೊಂದು ಬರ್ಡ ಆವೋಲಿ ಐವಾಗು ಪನೊಂದುಲ್ಲೆ ರಾಜೀವ್ ಅಕ್ಕ. ಇಜ್ಜೆ ರಾಜೀವ್ ಅಕ್ಕ ಒಂಜಿ 100 ರೂಪಾಯಿದಾಗೆ ತೊಂದು ಬರ್ಡ ಎಂಕ್ಲೆಗ್ಲ ಪೋತಲ್ಲಿ ಅದೇ 12 ಮೀನು ತಿಕ್ಕಿಯದುಂಡೆ. ಕಾಸು ಬೋಡೆ ಪನೊಂದುಲ್ಲೆರ್. ಕಾಸು ಇರ 3 ಲಕ್ಷ ನಾಡು ಉಂಡತ್ತೆ. ಒಂಜಿ 100 ರೂಪಾಯಿದ ಮೀನಿಗೆ ಏನ್ ಕೊಡ್ತುವೇನೆ. ಕಾಸು ದಾಯೆ ಮೀನು ಕಾಸು ಕೇಂಡೆ ಸತೀಶಣ್ಣ. ಮೀನು ಕಾಸು ಕೇನು ಜತೆ ಮೀನಿಗೆ ಕಾಸು ದಾಯೆ. ಎಂಕ್ ಜಾಸ್ತಿ ಪಾಡುವೆರ್ ಬೇತಾಗ್ಲೆಗ್ 100 ರೂಪಾಯಿ ನಾಲ್ಗೆ. ಓ ಅಂದೆ ಅಲ್ಲೇ ರಾಜೀವ್ ಅಕ್ಕ ಅರೆಗ್ ಜಾಸ್ತಿ ಪಾಡುವೆರ್ಗೆ ಬೇತಾಗ್ಲೆಗ್ 100 ರೂಪಾಯಿಗ್ ನಾಲ್ಗೆ. ರಾಜೀವ್ ಪನೊಂದುಲ್ಲೆರ್ ಕಡಲ್ಗ್ ಪೋದು ಬಲೆ ಪಾಡೋಡಿ ಪನೊಂದುಲ್ಲೆರ್. ಕಡಲ್ಗ್ ಪೋದು ಬಲೆ ಪಾಡೋಡಿ ಪನೊಂದುಲ್ಲೆರ್. ಆತುದ್ದ ಬಲೆ ಇಜ್ಜ ಅಂದ್ ಮಾರ್ರೆ ಇಜಿನ ಪೋತೊಲಿ. ಕಡಲ್ಗ್ ಪೋದು ಬರೋಡು ಪನೊಂದುಲ್ಲೆರ್ ಸತೀಶಣ್ಣ. ಅಂದಂದು ಕಡಲ್ಗ್ ಪೋದು ಬರೋಡು. ಓ ಮರಕಲ್ದಿ ಜವಂದಿ ಸತೀಶಣ್ಣ ಮರಕಲ್ದಿ ಜವಂದಿ ಎಂದಕೇನೊಂದುಲ್ಲೆ ರಾಜೀವ್ ಅಕ್ಕ. ಇರೆಗ್ 100 ರೂಪಾಯಿಗ್ ಆಜಿ ಮೀನು ಪಾಡ್ಬೇರತ್ತೆ ಬಾಕಿದಕ್ಲೆ ನಾಲತ್ತೆ ಅಂಚ. ತುದೆಕ್ ಪೋಯಿ ಮಲ್ಲ ಮೀನು ಸಿಕ್ಕುಂಡು ಆವಾವ್ ಪೋಯಿ ತುದೆಕ್ ಪೋಯಿ ಮಲ್ಲ ಮೀನು ತಿಕ್ಕುಂಡು. ಸತೀಶಣ್ಣ ಎಂಚ ತೋಜುಂಡಿತ್ತೆ ಯಾನ್ ತೋಜುವೆನಾ? ಯಾನ್ ಒಡೆ ತೋಜಿನತೆ
ಯಾನ್ ಪೂರ ಜನಕ್ಲ ಇಷ್ಟ ಅಂಚ ಅಂದಂದು ಇರ್ ಪೂರ ಜನಕ್ಲ ಇಷ್ಟ ಆತೆ ಅಂಚ ದಾದನ ಉಪ್ಪುಡು ಐಕ್ ಇರೆಗ್ ಜಾಸ್ತಿ ಕೊರ್ಪಿನಿ ಅಂದ್ ಅತೆ ಸತೀಶಣ್ಣ ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್ ದಾದನ ಉಪ್ಪುಡು ಐಕ್ ಇರೆಗ್ ಜಾಸ್ತಿ ಕೊರ್ಪಿನಿ ಪನೊಂದುಲ್ಲೆರ್. ಅದೇ ಸತೀಶ್ ಕುಚು ಕುಚು ಉಂಟೆ ಉಂಟ ಏನನ ರಾಜೀವ್ ಅಕ್ಕ ಪಂಡೆರ್ ತುಲೆ ದಾದನ ಇಪ್ಪೊಡಿ ಸತೀಶಣ್ಣ ಅಂದೆ ದಾಲ ಉಂಡೆ ಕುಚು ಕುಚುಲ ಇಜ್ಜಿ ದಾಲ ಇಜ್ಜಿಗೆ ಓ ಅಂಚ ಸತೀಶಣ್ಣ ಯಾನ್ ತೋಜುವೆನಾ ಯಾನ್ ಪಾಪದಾಯತೆ ಯಾನ್ ಪಾಪದಾಯತೆ ಅಂದಂದಿರ್ ಪಾಪದಾರತೆ ಅಂಚ ಮೀನ್ ಜಾಸ್ತಿ ಕೊರ್ಪೆರತೆ ಸತೀಶಣ್ಣ ರಾಜೀವ್ ಅಕ್ಕ ಮಕ್ಕರ್ ಮಲ್ತೊಂದುಲ್ಲೆರ್ ಓಲ್ಲೆರ್ ತೋಜ್ಜತೆ ದಾಲ ತೋಜ್ಜತೆ ತುಗ ಒಂತೆ ದಿನ ಬುಡ್ದು ಬೊಕ್ಕ ಪೇಸ್ ಲೈವ್ ಮಲ್ಪುಗ ಆಪುಂಡು ಆ ತೂಕ ನೆಟ್ವರ್ಕ್ ಕಡಿಮೆ ಆತ ಒಲ್ಲ ವೈಫೈ ಬತ್ತಿ ಬೊಕ್ಕ ತೂಕ ಬರ್ಪುಂಡಿಗೆ ಬರ್ಪಿ ಯಾರೋಡು ರಾಜೀವ್ ಅಕ್ಕ ದೂರ ಪೋಯರು ಸತೀಶಣ್ಣ ಫ್ರೈ ಆಂಡತೆ ಒನಸಾತು ಜತ ಇರ್ ಲೈವ್ ಮಲ್ಪುನ ಒಂಜಿ ವಿಡಿಯೋ ಗೆಪ್ಪರೆ ಅಕ್ಕಡ ಲೈವ್ ಮಲ್ಪುನ ವಿಡಿಯೋ ಬುಡ್ಚಿ ಎತ್ತೆಲ್ಲಂಜಿ ಬರ್ಪಿಯಾರೋಡು ತೂಕ ಲೈವ್ ಮಲ್ಪುನ ತೋಜಿ ಬ್ಯಾನ್ ತೂಕ ತೋಜಿ ಲೆಕ್ಕದ ಲೈವ್ ಮಲ್ಪರ ಆಪುನ ತೂಕವೇ ತೋಜು ಜರ್ಪನ ಅಂದುಲ್ಲೆ ರಾಜೀವ್ ಅಕ್ಕ ಇತ್ತೆ ಕತ್ತಲೆತೆ ಅಂಚ. ಕಿರಣ್ ಬ್ರದರ್ ಹಾಯ್ ಕಿರಣ್ ಬ್ರದರ್ ಹೇಗಿದ್ದೀರಿ ಸ್ವಾಗತ ಲೈವಿಗೆ ನಮಸ್ತೆ ಕಿರಣ್ ಬ್ರದರ್ ಊಟ ಆಯ್ತಾ ಏನು ಸ್ಪೆಷಲ್ ಕಿರಣ್ ಬ್ರದರ್ ಒಂದು ಲೈಕ್ ಕೊಡಿ ಒನಸು ಲೇಟ್ ಉಂಡು ಅಮ್ಮ ಒನಸು ಮಲ್ತೊಂದು ಉಲ್ಲೆರು ಪನೊಂದುಲ್ಲೆರು ಸತೀಶನ್ನೆ ಅಂದೆ ಈ ಕೋಡೆಲ್ಲ ಲೇಟ್ ಆತೆ ಒನಸು ಮಲ್ದಿನಿ ಲಾಸ್ಟ್ ಗತೆ ಲೈವ್ ಆಯ್ ಬೊಕ್ಕ ಒನಸು ಪೋತುನು ಮಾರೇರು ಪಾಪ ಅದನ್ನೆಟ ಕುಲ್ದೇರಾರು ಯೂಟ್ಯೂಬ್ ಓಪನ್ ಮಲ್ಪರೆ ಇತ್ತುಂಡು ಆಂಡ ಎಂಚ ಪಂದು ಗೊತ್ತಿಜ್ಜಿ ಪನೊಂದುಲ್ಲೆ ರಾಜೀವ್ ಅಕ್ಕ ಆ ಓಪನ್ ಮಲ್ಪರೆ ಸುಲಭ ರಾಜೀವ್ ಅಕ್ಕ ಐಕ್ ದಾದ ಅವಡು ಒಂಜಿ ಪಾಸ್ವರ್ಡ್ಲ ಮುಕ್ಕೊಂಜಿನ ನಾವರ ಉಂಡು ಮಾರೆ ಓಪನ್ ಮಲ್ಪರೆ ಸುಲಭ ಉಂಡಿ ಎಂಚ ಬಂದು ಗೊತ್ತಿಜ್ಜ ಎಂಕ್ಲ ಗೊತ್ತಿತ್ತು ಜಾನೆ ಮಲ್ದನು ಸ್ಟಾರ್ಟಿಂಗ್ ಎಲ್ಲ ಅಂದಾಜಿಡು ಮಲ್ತೆ ಎಂಕಲ್ಡ ಪೂರ ಎಂಚ ಲೈವ್ ಮಲ್ಪರಂದು ತೂದು ಐಕ್ ತೂವಡ ಐಕ್ ಪನ್ನಿ ಎಂಚ ಲೈವ್ ಮಲ್ಪರಂದು ಅವ್ರು ಕುಲೊಂದೆ ಅಮೂಲ್ ಜಾಲ್ಡ್ ಕುಲೊಂದು ಇರ್ಡ ಪಾತೆರಂದು ಲೆ ಸತೀಶಣ್ಣ ಆಹಾ ಯಾನ್ ಉಲ್ಲೆ ಪನೊಂದುಲ್ಲೆ ರಾಜೀವ್ ಅಕ್ಕ ಓಕೆ ಓಕೆ ರಾಜೀವ್ ಪಾತೆ ಇರಲಿ ಸತೀಶಣ್ಣ ಇರೋರ ಲೈಕ್ ದೆತ್ತುಕೊರ್ಲೆಗೆ ರಡ್ಡು ಲೈಕ್ ಇತ್ತೆ ಬತ್ತನ ಮಾರ ಕಿರಣ್ ಬ್ರದರ್ ಲೈಕ್ ಕೊಡ್ತಿರೋದು ಅದನ್ನು ಗೊತ್ತು ಮೊಬೈಲ್ ತಿರ್ತು ಪಾಡ್ಲೆ ಓಪನ್ ಆಪುಂಡು ಪನೊಂದುಲ್ಲೆರ್ ಸತೀಶನ್ನೆ ರಾಜೀವ್ ಅಕ್ಕ ತೂಲೆ ಯಾರು ಮಕರ್ ಮಲ್ಪುನು ಇರು ಯೂಟ್ಯೂಬ್ ಓಪನ್ ಮಲ್ಪೋಡು ಬಂಡಾರ್ದು ಎಂಚಂದ್ ಗೊತ್ತಿಜ್ಜಿಂದ ಐಕ್ ಪನೊಂದುಲ್ಲೆರ್ ಮೊಬೈಲ್ ತಿರ್ತು ಪಾಡ್ಲೆ ಓಪನ್ ಆಪುಂಡು ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ ತೆಲ್ತೊಂದುಲ್ಲೆರ್ ಕಣ್ಣು ಮಾರ ಯಾರು ಲಗಡ್ ತೆಪ್ಪಿರು ಮೊಬೈಲ್ ತಿರ್ತು ಬಂಡೇನ ಮೊಬೈಲೇ ಓಪನ್ ಆಪುಂಡು ಯೂಟ್ಯೂಬ್ ಓಡೆ ಓಪನ್ ಆಪುಂಡು
ಭಯಂಕರ ಮಂಡೆ ಮಾರೆ ಸತೀಶ್ ಅಣ್ಣನ ಗೆತ್ತು ಕೊರಿಯೆ ಪನೊಂದುಲ್ಲೇರು ಗೆತ್ತು ಕೊರಿಯಾರ ಲೈಕ್ ಗೆತ್ತು ಕೊರಿಯಾರ ಓಕೆ ಓಕೆ ಇತ್ತೆ ರಡ್ಡು ಉಂಡು ಏರ್ ನನ್ ಗೊತ್ತುಜಿ ಮರ ಒಂಜಿ ರಾಜೀವ್ ಅಕ್ಕನ ಬೊಕ್ಕೊಂಜಿ ನಾನು ಎಪ್ಪಡು ಕಿರಣ್ ಬ್ರದರ್ ಮೆಸೇಜ್ ಮಲ್ತೇರು ಮೂಜಿ ಉಂಡು ಅತ್ತ ಮೂಜಿ ಇಜ್ಜಿ ಮೂಲ್ ರಡ್ಡೆ ಇಪ್ಪುನು ಸತೀಶ್ ಅಣ್ಣ ಮೂಜಿ ಬೊಕ್ಕ ಬರು ತೂಕ ಅವೆಲ್ಲ ಸಿಕ್ಕೊಂದು ನಂದು ಬರು ಒಂಚೂರು ಲೇಟ್ ಆದ್ ಬರು ಸತೀಶ್ ಅಣ್ಣ ಇನ್ನಿ ಫುಲ್ ಮೋಡತೆ ಬರ್ಸ ಬತ್ತಂಡೆ ಫುಲ್ ಮೋಡ ಇತ್ತು ನಿಂಚಿ ಬರು ಬೊಕ್ಕ ಗಡಿಬಿಡಿ ಮಲ್ಪಡೆ ಓಕೆ ಓಕೆ ಗಡಿಬಿಡಿ ಇಜ್ಜಿ ಸತೀಶ್ ಅಣ್ಣ ಬರು ಅವು ಅಲ್ಲ ಫ್ರೈ ಮಲ್ತಿತ್ತಾರ ತೇರು ಅಡೆ ಬತ್ತು ನಂದು ಬಾರಿ ಮುಗಾಲಿನಿ ಅಂದಿಯೇ ಮಸ್ತ್ ಮುಗಾಲುಂಡು ಬರ್ಸ ಬರ್ಪುಣೊಂದ ಅಂಚ ಉಂಡು ರಾತ್ರಿ ಬರ್ಸ ಬರ್ಪುಣದಾದನ ಗೊತ್ತುಜಿ ಮಾರೆ ಬಾರಿ ಮುಗಾಲಿನಿ ಅತೆ ರಾಜೀವ್ ಅಕ್ಕ ಕಾಲ್ ಬತ್ತು ನಂದು ಪೋಯರ್ ಅಂದಾರು ಬರ್ಸ ಬೋದು ಜಿ ಪಂಚಾಯತ್ ಬತ್ತುಂಡು ಇನಿ ಮುಲ್ಪ ಮೂಲ ನೀರ್ ಬತ್ತುನೆ ಪಂಚಾಯತ್ ಬರ್ಸ ಬೈದುಜಿ ಮೂಲ ಬರ್ಸ ಬೈದುಜಿ ಪಂಚಾಯತ್ ನೀರ್ ಬತ್ತುಂಡು ಶಶಿ ಹಿತ್ತಲ್ಗೆ ಪವರ್ ಇಜ್ಜೆ ಏನಂದುಲ್ಲೆ ರಾಜೀವ್ ಅಕ್ಕ ಶಶಿ ಹಿತ್ತಲ್ಗೆ ಪವರ ಇಜ್ಜೆ ಅಂತ ಏನಂದುಲ್ಲೆ ರಾಜೀವ್ ಅಕ್ಕ ಶಶಿ ಹಿತ್ತಲು ದಾದ ಜಾತ್ರೆನಾ ರಾಜೀವ್ ಅಕ್ಕ ಓ ಅಂದೇ ಯಾನ್ ಪೋತುಜಿ ಅಡೆ ಇದನ್ನಟ ಪೋತುಜಿ ಮಾರ್ರೆ ಬ್ರಹ್ಮ ಕಲಶ ಓ ಬ್ರಹ್ಮ ಕಲಶ ನಾರಾವಿದೆಲ್ಲ ಬ್ರಹ್ಮ ಕಲಶ ಒಂದುಂಡು ನಾರಾವಿ ಸೂರ್ಯನಾರಾಯಣ ದೇವಸ್ಥಾನದಲ್ಲಿ ಬ್ರಹ್ಮ ಕಲಶ ಒಂದುಂಡಿತ್ತೆ ಮುರಾನಿ ಏತು 1 ತಾರೀಕು ಸ್ಟಾರ್ಟ್ ಆಯ್ತು ನಂದು 20 ದಿನ ಆಂಡ್ ಬರಂದೆ ನೀರು ಮುರಾನಿ ಪೋದು ಗಲಾಟೆ ಮಲ್ದೆ ಯಾನ್ ಪಂಚಾಯತ್ ಓ ದೇವ್ರೆ ಈರ್ ಗಲಾಟೆಲ್ಲ ಮಲ್ಪಾರ ತೂಪಿಲ ಕೆಜ್ಜಾರ ಮಾರ್ರೆ 20 ದಿನ ಅಂಡೆ ನೀರ್ ಬರಂದೆ ದಾದ ಆದಿತ್ತಂಡಿ 20 ದಿನ ನೀರ್ ಬರಂದೆ ಮುರಾನಿ ಪಂಚಾಯತ್ ಪೋದು ಗಲಾಟೆ ಮಲ್ತಾರ ಇರು ತೂಪಿಲ ಕೆಜ್ಜಾರ ಜೋರುಲ್ಲಾರ ಮರತೆ ನಾನು ಎಂಕಳೆಲ್ಲ ಗಲಾಟೆ ಮಲ್ಪೊಡ್ಚಿ ಒಡೆಗ್ ಪೋಪುನ್ ರಾಜೀವ್ ಅಕ್ಕ ಪನೊಂದುಲ್ಲೆ ರಾಜೀವ್ ಅಕ್ಕ ಒಡೆಗ್ ಪೋಪುನ್ಗೆ ಸತೀಶ್ ಅಣ್ಣಕ್ಕೆ ಏನಂದ್ರೆ ಗಲಾಟೆ ಮಲ್ಪೇರು ಮಾರ್ರೆ ದಾನೆ ನೀರ್ ಬರೊಂದಿಜ್ಜಾಂಡು ಸತೀಶ್ ಅಣ್ಣವು ಇವ್ರು ಗಲಾಟೆ ಮಲ್ತನಕಿನಿ ನೀರ್ ಬತ್ತನತ್ತೆ ಬೊಕ್ಕ ದಾದಾಯಿ ಅಗಲ್ನ ಬುಡ್ಪುನೆ ಇಜ್ಜಿ ನೀರು ಅವ್ ಅಂಚನೆ ನೀರ್ದ ಸಮಸ್ಯೆನೆ ಅತೆ ಅವಳೆ ತರೆಗಲ್ಲ ಮಾರೆ ನೀರ್ದ ಸಮಸ್ಯೆನೆ ಅಪ್ಪುಂಡು ನಿಕ್ಲೆ ಗುವೇಲ್ ಪೂರ ಇಜ್ಜೆ ಸತೀಶ್ ಅಣ್ಣ ಗುವೇಲ್ ಕೆರೆ ದಾಲ ಇಜ್ಜೆ ದಾದಾ ಉಂಡೇರ್ ಪಂಚಾಯತ್ ಇದು ನನರ ಬಲ ಈ ಬಂಡೇರ ಗುವೆಲ್ಡ್ ಖಾಲಿ ಆಂಡ್ ನೀರು ಓ ಆತ್ ಬೇಗ ಈತ್ ಬೇಗ ಖಾಲಿ ಆಂಡೆ ಗುವೆಲ್ಡ್ ನೀರು ಎಂಕಲ್ ನೈಟ್ಲ ಒಂತೆ ಇಪ್ಪುನಿ ಎಂಕಲ್ನ ಗುವೆಲ್ಡ್ ಒಂತೆ ನೀರುಂಡು ಮಾರ್ರೆ ಬೊಕ್ಕ ನೀರಿಜ್ಜೆ ಎಂಕ್ಲೆಗ್ಲ ಪಂಚಾಯತಿದ ನೀರೇ ನೀರ್ದ ಬಾರಿ ಬಂಗ ಮಾರೆ ಅಂದ್ ಎಂಕ್ಲೆಗ್ಲ ಅಂಚನೆ ನೀರ್ದ ಬಾರಿ ಬಂಗ ಬತ್ತಂಡ ಬುಡ್ಪೇರು ಮಾರೆ ಬತ್ತಂಡ ಬರೊಂದಿಪ್ಪುಡು ನೀರು ಇಜ್ಜಿಂಡ ನಾಲಾಯಿನ ದಿನ ಪೂರ ಅಂಚ ಆಪುಂಡು ಒಂಜಿ ದಿನ ಬಿಡ್ದು ಒಂಜಿ ದಿನ ಬುಡ್ಪೇರು ಎಂಚಿ ಒರರ ಮೂಜಿ 4 ದಿನ ಆಪುಂಡು ಎಂಚಿಲ ಬಾರಿ ಕಷ್ಟ ನೀರ್ದ ಅರೆಗಲಡೆ ಕೈ ಕೊರ್ಪುಂಡು
ನೀರು ಒಂಜಿ ಎಡ್ಡೆ ಇತ್ತಂಡ ಇಲ್ಲಡೆ ದಾದ ಅಂಡ ಮಲ್ಪೆಯಾನ್ ಪನೊಂದುಲ್ಲೆರ್ ಅವಂದಿ ನೀರೊಂಜಿ ಎಡ್ಡೆ ಇತ್ತನ ಇಲ್ಲಡೆ ದಾಲ ಮಲ್ಪೊಲ್ಲೆತ ಮಾರೆ ಎಂಕಲ್ನ ಅಂಚನೆ ಎಂಕ್ಲೆಗ್ಲ ನೀರ್ ಇಜ್ಜಿ ದಾದ ಮಲ್ಪುಂಡು ದಾದ ಮಲ್ಪಲೆಕ ಇಜ್ಜಿ ರಾಜೀವ್ ಅಕ್ಕ ಇಜ್ಜೇರಿ ಪೋಯೆರಾರು ಕಡಲ್ಗ್ ಬಲೆ ಬಿಡ್ರ ಪೋಯೆರ್ ರಾಜೀವ್ ಅಕ್ಕ ಮೀನ್ ಕೊನಪೆರ ಅಂದ ಅತೆ ಸತೀಶ್ ಅನ್ನ ಓ ಸವಿತಕ್ಕ ಬಂದ್ರು. ಹಾಯ್ ಅಕ್ಕ ಅಣ್ಣ ಎಂಚ ಉಳ್ಳಾರ್ ನಿಗಲ್ನ ಲೈವ್ ಕಾತ್ ಕಾತ್ ಸಾಕಾಂಡ್ ಅವಕ್ ಸೀದಾ ಲಕೊಂದು ಬೆಂಗ್ಳೂರ್ಗ್ ಪೋದು ಇನ್ನಿ ಕಾಂಡೆ ಬರ್ತೀನಿ ಓ ದೇವ್ರೆ ಅಂದೇ ಸವಿತಕ್ಕ ಬಾರಿ ಎಡ್ಡೆ ಅಂತೀರ ಬೆಂಗ್ಳೂರ್ ಪೋದು ಬತ್ತಲೆ ಕಾಂಡತಿ ಅತೆ ಸವಿತಕ್ಕ ಬಾರಿ ಖುಷಿ ಆಂಡಿರ್ ಲೈವ್ ಬತ್ತಿನ ಕೋಡೆ ಸ್ಟಾರ್ಟ್ ಮಲ್ದ ಲೈವ್ ಮಸ್ತ್ ಥ್ಯಾಂಕ್ಸ್ ಕೂಡ ಬತ್ತಾರತ್ತ ಲೈವ್ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ಸವಿತಕ್ಕ ನಾನ್ ವೆಜ್ ಸವಿತಕ್ಕ ಸವಿತಕ್ಕ ಒಂಜಿ ಲೈಕ್ ಕೊರ್ಲೆ ಉನಾ ಸಾಂಡ ಇರ್ನ ದಾದ ಸ್ಪೆಷಲ್ ರಾಜೀವಿ ಮೇಡಮ್ ಕೂ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಸವಿತಕ್ಕ ಬೆಂಗ್ಳೂರ್ ಪೋದು ಬತ್ತಾರತೆ ಕಾತ್ ಕಾತುದು ಸಾಕಾಂಡ ಐಕ್ ಬೆಂಗ್ಳೂರ್ ಪೋದು ಬತ್ತಾರತೆ ಇರು ಇನಿಯಂಡಲ ಬತ್ತಾರತೆ ಕಾಂಡೆ ಕಾಂಡೆ ಬತ್ತುದು ಬೈಯಡ ಲೈವ್ಗ್ ಬತ್ತಾರತೆ ಥ್ಯಾಂಕ್ ಯು ಇರೆಗ್ ಥ್ಯಾಂಕ್ಸ್ ಇರೆಗ್ ದೂರ ಬೈರ್ ಸವಿತಕ್ಕ ಏರ್ಲ ಪಾತೆರೊಂದಿಜ್ಜೆರ್ ಮುಜ್ಜನ ಉಲ್ಲೆರ್ ಐಟ್ ಪಾತೆರ್ ಜರತ್ತ ಎನಡ ಪಾತೆರುನು ಸವಿತಾ ಅಕ್ಕ ಏರ್ ಎನಡ ಪಾತೆರುನ ಸವಿತಾ ಅಕ್ಕ ಏರ್ ಆರೆ ಆರೆ ಅಂದು ಅಣ್ಣ ವನಸಾಂಡ್ ಕುಟ್ಟಿ ಅಂಜಲ್ ಮೀನ್ ಪುಲಿ ಮುಂಚಿ ಓ ಕುಟ್ಟಿ ಅಂಜಲ್ ಮೀನ್ ಪುಲಿ ಮುಂಚಿಗೆ ಸತೀಶ್ ಅಣ್ಣ ಈರ್ಡ ಪಾತೆರ್ನಾರ ಅವೇ ಸವಿತಕ್ಕ ಈರ್ಡ ಮುರಾನಿ ಈರ್ಡನೆ ಪಾತೆರ್ದಿನಾರ ಅವೇ ಸತೀಶ್ ಅಣ್ಣ ಇರ್ದಾಲ ಮಂಡೆ ವೆಚ್ಚ ಮಲ್ಪೊರ್ಚಿ ಅಂದೆ ಹಾಯ್ ಸವಿತಕ್ಕ ಅಡ್ಡಬೂರಿಯ ಪನೊಂದುಲ್ಲೆರ್ ಸವಿತಕ್ಕ ಸತೀಶ್ ಅಣ್ಣ ಅಡ್ಡಬೂರಿಯರ್ಗೆ ಅರಂಜಿ ಲಕ್ಕರ ಮಲ್ಲೆವೆ ಹಾಯ್ ಪಂಡದು ಇಜಿನಾರ್ ಲಕ್ಕುಜೆರ್ ಮಾರೆ ಮೀನ್ ಫ್ರೈ ಮಲ್ದೆರ್ ಮೀನ್ ದ ಫ್ರೈ ತ ಮೇಲ್ಡೆ ಬೂರಿಯರಾರ್ ಸವಿತಕ್ಕ ಲೈಕ್ ಕೊರಿಯರೆ ಏರಂದ್ ಗೊತ್ತು ಆಪುಜಿ ಐಕ್ ಕೇನಿ ಅಂದ್ ಸತೀಶ್ ಅಣ್ಣ ಏರಂದ್ ಗೊತ್ತಾಪುಜತೆ ಅಪೂರ್ಪಡ್ ಬನ್ನಾಗ ಐಕ್ ಏನೋಡ ಆಪುಂಡು ನಾಲ್ ಜನ ಐಡಿಡ್ ಉಲ್ಲೇರ್ ಕಮೆಂಟ್ ಪಾಡನ್ನಾಗ್ಲ ಒಂಜಿ ಕಮೆಂಟ್ ಮಾಡ್ಲೆ ಏರ್ ತುಕ್ಕವು ಸವಿತಕ್ಕ ದೂರ ಬೈರ್ ಆರ್ ಸೀರಿಯಲ್ಡ್ ಬ್ಯುಸಿ ಇಲ್ಲೆರ್ ಅಂದ್ ರಕ್ಷಿತಾ ಸಿಸ್ಟರ್ ಬಾರಿ ಅಪೂರ್ಪ ಹಾಯ್ ಹಾಯ್ ರಕ್ಷಿತಾ ಸಿಸ್ಟರ್ ಇರ್ ದೂರ ಪೋತಾರಿಯೇ ಈರ್ನ ಚಿಕ್ಕಮ್ಮಲ ಅಜ್ಜೆರ್ ಈರ್ಲ ಇಜ್ಜಾರ್ ಮಾರ್ರೆ ಮಸ್ತ್ ಥ್ಯಾಂಕ್ಸ್ ಬತ್ತಾರ್ ಲೈವ್ಗು ಥ್ಯಾಂಕ್ಸ್ ಬೊಕ್ಕ ಸವಿತಾ ಅಕ್ಕ ಪನ್ಪುನ್ ಬೊಡ್ಚಿ ಒಂಜಿ ಹಾಯ್ ಪನ್ಪುಜೆರ್ ಅಂದ್ ಆರ್ ಓಲ್ಲೆರ್ ಮಾರ್ರೆ ಸವಿತಾ ಅಕ್ಕ ಓಲಾರ್ ಸತೀಶ್ ಅಣ್ಣಗ್ ಒಂಜಿ ಹಾಯ್ ಪನ್ಲೆ ಅರೆ ಕಡೆ ಹಾಯ್ ಪಂತೆರ್ ಇರೆಗ್ ರಕ್ಷಿತಾ ಸಿಸ್ಟರ್ ಎಂಚೊಲ್ಲರ್ ಸ್ವಾಗತ ಅವೇ ಲೈವ್ಗು ಬತ್ತಾರತ ಇನಿಯಾಂಡಲ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ಒನಸಾಂಡೆ ಓ ಸವಿತಕ್ಕ ಉಲ್ಲೇರಿ ಸತೀಶ್ ಅಣ್ಣ ಹಾಯ್ ಸತೀಶ್ ಬೇಗ ಲಕ್ಲೆ ಇಜ್ಜಿಂಡ ಬೆರಿಬೇನೆ ಜಾಸ್ತಿ ಆಪುಂಡು ಲೈವ್ಗು ಬರೋಡ್ಡ ದುಂಬೆ ಲೈಕ್ ಕೊರ್ದೆ ಬರ್ಪಿನಿ ಪನೊಂದುಲ್ಲೇರ್ ಓಕೆ ಓಕೆ ಥ್ಯಾಂಕ್ ಯು ಸವಿತಕ್ಕ ಲೈಕ್ ಕೊರ್ನೆಕ್ ಸತೀಶ್ ಅಣ್ಣ ಹಾಯ್ ಪಂಡೆ ರವೆ ಸವಿತಕ್ಕ ಆರ್ ಚೂರ್ ಬಿಸಿ ಇತ್ತೇರ್ ಅಲ್ಲೆ ಬತ್ತೇರ್ ಹಾಯ್ ಪಂಡೆ ರವೆ ಇರ್ ಟೆನ್ಷನ್ ಮಲ್ಪೊಡ್ಚಿ
ಓ ರಕ್ಷಿತಾ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಅಂದಂದು ರಕ್ಷಿತಕ್ಕ ಇನಿ ಬತ್ತೀನಿ ನೆಟ್ವರ್ಕ್ ಉಪ್ಪುಜಿ ಪನೊಂದುಲ್ಲೆ ರಕ್ಷಿತಕ್ಕ ಅಂದೆ ನೆಟ್ವರ್ಕ್ ಇಪ್ಪು ಜತೆ ಇಂಚಿಲ ಅಂಚನೆ ನೆಟ್ವರ್ಕ್ ಇಪ್ಪುಜಿ ದಾದ ಮಲ್ಪುನ ಪನೊಂದುಲ್ಲೆ ರಕ್ಷಿತಕ್ಕ ಅಂದಿ ನೆಟ್ವರ್ಕ್ ಇಪ್ಪು ಜತೆ ದಾದ ಮಲ್ಪುನ ರಕ್ಷಿತಕ್ಕ ಲೈಕ್ ಕೊರಿಯಾರೆ ಲೈಕ್ ಕೊರಿ ಜಡಂಜ ಲೈಕ್ ಕೊರ್ಲೆ ಇನ್ನ ಚಿಕ್ಕಮ್ಮ ದೂರ ಬೋತಾರೆ ಅರೆಗ್ಲ ನೆಟ್ವರ್ಕ್ ಇಜ್ಜ ಇತ್ಯಾವೆ ಮೋಡಲ ಜಾಸ್ತಿ ಆತ ಎಂಜ ನೆಟ್ವರ್ಕ್ ಲ ತಿಕ್ಕುಜಿ ನೆಟ್ವರ್ಕ್ ತಿಕ್ಕಿಜಿಂಡಲ ಒಂಜಿ ಬತ್ತಾರತೆ ಮಸ್ತ್ ಥ್ಯಾಂಕ್ಸ್. ಸವಿತಕ್ಕ ಒಡೆಗ್ ಪೋಪುನು ಲಕ್ಕಿಯ ಯಾನ್ ಪನೊಂದುಲ್ಲೆರ್ ಸವಿತಕ್ಕ ಆರ್ ಲಕ್ಕಿಯರ್ ಅವೆ ಸತೀಶ್ ಅನ್ನೆ ಇರ್ನ ಒಡೆಲ ಪೋರ್ಚಾರ್ ಲಕ್ಕಿಯರ್ ಆರ್ ಸೀರಿಯಲ್ ತೂವೊಂದು ಇಪ್ಪೇರಿ ಸತೀಶ್ ಅನ್ನ ಆರ್ ಬ್ಯಾಂಗ್ಳೂರ್ ದಿನಿ ಬತ್ತನತೆ ಬೊಲ್ಪಗು ಕುಟ್ಟಿ ಅಂಜಲ್ ಪುಲಿ ಮುಂಚಿ ಮಲ್ತೇರ್ಗೆ ಎಲ್ಲ ಲೈಕ್ ಕೊರ್ರ ಬಾಕಿ ಇತ್ತನ ಲೈಕ್ ಕೊರ್ಲೆ ಅನ್ನಗು ದಾದ ಸ್ಪೆಷಲ್ ಎಂಕ್ ಎಗ್ ಟೆಟ್ಟಿ ಟೆಟ್ಟಿ ಸತೀಶ್ ಅನ್ನ ಟೆಟ್ಟಿ ಎಂಕ್ ಸ್ಪೆಷಲ್ ತೆತ್ತಿ ಇರೆಗಿನಿ ತೆತ್ತಿಜ್ಜ ಮಾರ್ರೆ ಇನಿ ಮೀನ್ ಫ್ರೈ ಮಾತ್ರ ತೆತ್ತಿಂಡೆ ಸವಿತಕ್ಕ ಒಲ್ಲೇರಿ ಎಡ್ಡೆ ಆ್ಯಂಡ್ ಸತೀಶ್ ಲಕ್ಕ್ಯರತೆ ಪನೊಂದುಲ್ಲೆರ್ ಅಂದಂದು ಲಕ್ಕ್ಯರ್ ಇನಿ ಮುಲ್ಪ ಇಜ್ಜಿ ಅಲ್ಪ ಉಂಡು ಅತ್ತೆ ಅಂದ ಸತೀಶ್ ಅನ್ನ ಇನಿ ತೆತ್ತಿ ಅಲ್ಪ ಇಜ್ಜಿ ಮುಲ್ಪ ಉಂಡು ಓರಂಡಲ ಬೋಡತೆ ಅಲ್ಪ ಎಜ್ಜಿನ ಮುಲ್ಪ ಎಜ್ಜಿನ ಅಲ್ಪ ಇಪ್ಪೊಡು ರಕ್ಷಿತಕ್ಕ ಬಾರಿ ಬಂಗೋಡ್ ಬತ್ತರು ನೆಟ್ವರ್ಕ್ ಇಜ್ಜಿಂದ ಆರ್ ಪೋಯರ ಅಂದ್ ನಿಗುಲ್ ಪೂರ ಪಸಂದ್ ಪೋತಾರ್ ಎಂಕಿಜ್ಜಿ ಓ ಅಂದೆ ಇರೆ ಬೋಡಿತ್ತಂಡೆ ಎಲ್ಲ ಕೊರ್ಕೈರೆಗವೆ ಬೋಡಿತ್ತಂಡೆ ಎಲ್ಲ ಕೊರ್ಕೈರೆ ಟೆನ್ಷನ್ ಮಲ್ಪೊಡು ಇರೆಗ್ ಟೆಟ್ಟಿ ಆತೆ ಬಾಬಾ ದಾನ್ವೆ ಸತೀಶ್ ಅನ್ನ ಬಾಬಾ ದಾದಾ ಅಲ್ಪೆ ಜಾಲ್ಡುಲೆನ ಈರ್ ಪನ್ನಗ ಎನ್ನ ಬೆರಿ ಪೂರ ಪೋಪುಂಡು ಸವಿತಕ್ಕ ಪನೊಂದುಲ್ಲೆರ್ ಈರ್ ಪನ್ನಗ ಎನ್ನ ಪೂರ ಪೋಪುಂಡು ಸವಿತಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅನ್ನ ಯಾರ್ ಪನ್ನಗ ಲೇಟ್ ಆಂಡ್ಗೆ ಅಂಚ ಕಾರ್ಕಳ ಪರ್ಬ ವಾ ಪ್ಲೇಸ್ಡ್ ಆಪಿನಿ ಅನ್ನ ಅಕ್ಕ ಓಲು ಉಲ್ಲೆರ್ ಅಕ್ಕ ಮೂಲೆ ಉಲ ಇಲ್ಲೊಲಿ ಕಾರ್ಕಳ ಬೈಪಾಸ್ ಡಿ ಬೈಪಾಸ್ ದಲ್ಪ ಕಾರ್ಕಳ ಪರ್ಬ ಬೈಪಾಸ್ ಸ್ವಲ್ಪ 4 ಹಿಡ್ದು 9 ಮುಟ್ಟ ಮಾತ್ರ ಬೈಯಾಡ್ ಬೊಕ್ಕ ಎಜ್ಜಿ ಡೇ ಪೂರ ಎಜ್ಜಿ ಬಾಬಾ ಜಾಲ್ಡು ಉಲ್ಲೆ ಮಿಯಾರಗ್ ಲೆಸೊಂದು ಪೋತುಜೀನಿ ಬೆಚ್ಚಡು ಉಲ್ಲೆ ಓ ಮಿಯಾರಗ್ ಲೆತ್ತೊಂದು ಗೋಚರ ಅಂಚ ಬೆಚ್ಚಡು ಉಲ್ಲೆನಾ ದಾಯ್ ಮಾರೆ ಮೀಪಲೆನ್ ಕಾಂಡ ಇಪ್ಪುನ ಆಂಡ ಬೋದೊಲಿ ಟಿಕೆಟ್ ಉಂಡಿಯೇ 80 ರೂಪಾಯಿ ಮಾರೆ ಒರಿಯಾಗ್ 80 ರೂಪಾಯಿ. ಓ ಜಯಕ್ಕ ಬತ್ತೀರ. ಹಾಯ್ ಜಯಕ್ಕ, ಎಂಚೊಲ್ಲರು ಲೈವ್ಗೆ ಸ್ವಾಗತ ಎರೆಗ್. ಜಯಕ್ಕಲ ಬಾರಿ ಅಪೂರ್ಪಡ್ ಬತ್ತೀರು.
ಲೈವ್ ಬರ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ಜಯಕ್ಕ ಅವನಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಜಾಡಂಜಿ ಲೈಕ್ ಕೊರ್ಲಿ ದಾದಾ ಮಲ್ಪು ನನ್ನ ಪ್ರಾಯ ಆಂಡತೆ ಪನೊಂದುಲ್ಲೇರು ಸತೀಶ್ ಅಣ್ಣ ದಾದಾ ಮಲ್ಪುನ್ ಬೇರೆ ಬೇನೆ ಆಪುಂಡತೆ ಪ್ರಾಯ ಆಂಡತೆ ಪನೊಂದುಲ್ಲೇರು ಸವಿತಕ್ಕ ಕಾಸು ಬರ್ಪುಂಡು ಪೋಪುಂಡು ಐಕ್ ಪೂರ ಮಂಡೆ ಬೆಚ್ಚ ಮಲ್ಪರೆಗ್ ಬಲ್ಲಿ ಒಂದಿಯೇ ಮಂಡೆ ಬೆಚ್ಚ ಮಲ್ಪರ ಅಲ್ಲಿ ಅತ್ತೆ ಕಾಸು ಬರ್ಪುಂಡು ಪೋಪುಂಡು ದಯ ಮಂಡೆ ಬೆಚ್ಚ ಮಲ್ಪುಂಡು ಏರ್ನ ಲೈಕ್ ಬಾಕಿತ್ತಿನ ಲೈಕ್ ಕೊರ್ಲೆ ಪ್ರಾಯ ಮಸ್ತ್ ಆಂಡ್ ಬನೊಂದುಲ್ಲೇರು ಸತೀಶ್ ಅನ್ನೆ ಸವಿತಕ್ಕ ಪ್ರಾಯ ಮಸ್ತ್ ಆಂಡ್ಗೆ 4 ಜನ ಹಿಡಿಡುಲ್ಲಾರು ಬೇಗ ಬೇಗ ಪಾತೇರ್ಲೆ ಬೊಕ ಲೇಟ್ ಆಪುಂಡು ಪಾಪ ಸತೀಶ್ ಅಣ್ಣ ಒನಸಲ ಆತಜಿ ಮೀನು ಬಂಗುಡೆ ಪನೊಂದುಲ್ಲೇರು ಜಯಕ್ಕ ಆಗ ಮೀನ್ಗೆ ಓಕೆ ಓಕೆ ಸೂಪರ್ ಏತಂದು ಪನ್ಪುಜಾರ್ ಪನೊಂದುಲ್ಲೇರು ಸತೀಶ್ ಅಣ್ಣ ಪ್ರಾಯ ಏತಾಂಡು ಪನ್ಪುಜಾರ್ ಆತೇರು ಸವಿತಕ್ಕ ಏನೊಂದುಲ್ಲೇರು ತುಲೆ ಏತಾನ್ ಸತೀಶ್ ಅಣ್ಣ ಸ್ವಲ್ಪ ತೈನ ಪ್ರಾಯ ನೆಕ್ಲೇಗ್ ದಾದ ಎಂಕ್ಲೇಗ್ ಎಗ್ ಜಯಕ್ಕ ಎಗ್ ಪನರಗ್ ಬಲ್ಲಿಗೆ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಪ್ರಾಯ ಪನರ ಬಲ್ಲಿಗೆ ಅತ್ತೆ ಅಂಚಾದ್ ಪನ್ಪುಜೇರ್ಗೆ ಸವಿತಕ್ಕ ಪ್ರಾಯ ಪನರ ಬಲ್ಲಿಗೆ ಅತ್ತೆ ಅಂಚ ಪನ್ಪುಜೇರ್ ತುಲೆ ರಾಜೀವ್ ಯಾಕ ಎಲ್ಲಿ ಹೋದ್ರು ನೂದೆಗ್ ಒಂಜಿ ಕಮ್ಮಿ ಉಂಡಿಗೆ ಅಂಚನ ಸ್ವಲ್ಪ ತೊರ್ಂಬ 99 ನೂದೆಗ್ ಒಂಜಿ ಕಮ್ಮಿಗೆ ಬರ್ಪಿ ತಿಂಗಳು ನೂದು ಬರ್ತೆ ಆಪುಂಡ ಅಂದ ಅತೆ ಸತೀಶ್ ಅಣ್ಣ ಅಲ್ಲ ಸವಿತಕ್ಕ ಪನೊಂದುಲ್ಲೇರು ಒಂಜಿ ಪೊನ್ನು ನಾಡೋಂಡಲ ಪ್ರಾಯ ಬೋಡ ಆಪುಂಡತೆ ಪನೊಂದುಲ್ಲೇರು ಒಂಜಿ ಪೊನ್ನು ನಾಡೋಡಂಡಲ ಪ್ರಾಯ ಬೋಡತೆ ಎಂದು ಬೋಡ ಆಪುಂಡು ಒಂದು ಅವೇ ಆರೆಗಿತ ಪೊನ್ನು ನಾಡಂದೇನೆ ಪ್ರಾಯ ಜಾಸ್ತಿ ಆತುಂಡು ಅಯ್ನತ್ ಬೇಗ ನಾಡು ಆರ್ ನಾಡುಜೇರಿ ಇರೇನ ಬುಡೆದಿ ಮಸ್ತ್ ಕಟೆ ಉಲ್ಲೇರು ಓ ಅಂದ ದಾದನೆ ಎಂಕ್ ಗೊತ್ತೇ ಆತುಜ್ಜಿ ಅಂದೆ ಜಯಕ್ಕ ದಾದನೆ ಥ್ಯಾಂಕ್ ಯು ಅವೇ ಇರ್ ಪನ್ಯಾಯ್ಕ್ ಕ್ಯೂಟು ಎಂಕಿ ಹೋದಾರ ಅರ್ಪುಜಿ ಮಾರ್ರೆ ಕ್ಯೂಟ್ ಉಲ್ಲೇರ್ ಅತೆ ಸಾರಿ ಪೊನ್ನು ನಾಡ್ರೆಗ್ ಪ್ರಾಯ ದಾಯೆಗ್ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಅವು ಸವಿತಕ್ಕಡನೆ ಕೇನೋಡು ಸವಿತಕ್ಕ ಉಲ್ಲರೆ ಅಲ್ಲಿ ಸತೀಶ್ ಅನ್ನೆ ಕೇನೊಂದುಲ್ಲೇರು ಪೊನ್ನು ನಾಡ್ರೆಗ್ ಪ್ರಾಯ ದಾಯೆಗ್ ಆರ್ ಇಜ್ಜೆರ ಅಂದ್ ಸತೀಶ್ ಅಣ್ಣ ಬೊಕ್ಕ ಸೊನ್ಪ ಯೋಜಿದ ಆವೇಗೆ ಆವ ಸವಿತಕ್ಕ ಏನಂದುಲ್ಲೇರು ಬೊಕ್ಕ ಪಂಡ ಸೊನ್ಪ ಏಜಿದ ಆವೇಗೆ ಆವ ಅಂದ ಆವಾತೆ ಸತೀಶ್ ಅಣ್ಣ ಬಸುಟ್ ಪೋಪುನ ಪೊನ್ನು ನಾಡ್ರೆಗ್ ಪ್ರಾಯ ಬೊಡ್ಚಿ ಬಸುಟ್ ಪೋಪುನ ಪೊನ್ನು ನಾಡ್ರೆ ಪ್ರಾಯ ಬೊಡ್ಚಿ ಸೊನ್ಪ ದಾವೆ ಎಂದಕೇನಂದುಲ್ಲೇರು ಸವಿತಕ್ಕ ಸತೀಶ್ ಅಣ್ಣ ಇರೆಗ್ ಸೊನ್ಪ ತೊರ್ಂಬತ್ತೆ ಅಂಚ ಸೊನ್ಪ ದಾವೆ ಎಂದ್ ಒಂತೆ ಕಮ್ಮಿ ಮಲ್ಪಲೆ ಬನೊಂದುಲ್ಲೇರು ಸವಿತಕ್ಕ ತುಲೆ ಒಂತೆ ಕಮ್ಮಿ ಮಲ್ಪಲೆ ಬನೊಂದುಲ್ಲೇರು ದಾದೇನ್ ಕಮ್ಮಿ ಮಲ್ಪುನ್ ಪ್ರಾಯನ ಸೊನ್ಪದ ಬೊಡ್ಚೆ ಒಂತೆ ಕಮ್ಮಿ ಮಲ್ಪಡ್ಗೆತ್ತೆ ಉಷಾ ಸುವರ್ಣ ಹಾಯ್ ಸಿಸ್ಟರ್ ಉಷಾ ಸಿಸ್ಟರ್ ಇಲ್ಲ ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ ಸ್ವಾಗತ ಲೈವ್ಗೂ
ಎಂಚೊಲ್ಲರ್ ಸಿಸ್ಟರ್ ಒನಸಾಂಡೆ ದಾದ ಸ್ಪೆಷಲ್ ಉಷಾ ಸಿಸ್ಟರ್ ಲೈವ್ ಗೊಂಜಿ ಲೈಕ್ ಕೊರ್ಲೆ ಮಸ್ತ್ ಟ್ಯಾಂಕ್ಸ್ ಇರೆಗ್ ಲೈವ್ ಬತ್ತಿನೈಕ್ 89 ಆವತ್ತೆ ಸತೀಶ್ ಅಣ್ಣ 89 ಆವತ್ತೆ ಎಂದು ಸವಿತಕ್ಕ ಏನಂದುಲೇರು ದಾದಾನ್ ಪಲೀರ್ ಎಂಕು ಒಂತೆ ಕಮ್ಮಿ ಮಲ್ಪುಲೆ ಅರೆಗಂತ ಕಮ್ಮಿ ಮಲ್ಪೊಡ್ಗೆ ದಂಟೆಡ್ ಪೋಪಿನ ಆವ ಅಂದು ಉಷಾ ಸಿಸ್ಟರ್ಗೆ ಏನಂದುಲ್ಲೇರು ಲೈಕ್ ಓಕೆ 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 ಥ್ಯಾಂಕ್ ಯು ದಂಟೆಡ್ ಪೋಪಿನ ಯಾವೇ ಸತೀಶ್ ಅಣ್ಣ ಓ 6:26 ಯಾವು ಇತ್ತುಂಡ ಪನ್ಲೆ ಪನೊಂದುಲ್ಲೇರು ಸೊನ್ಪತ್ತೋರ್ ಮದಾರೆಗೆ 26 ವರ್ಷದ ಎಂಚಿನ ಸತೀಶ್ ಅಣ್ಣ ಓ ದೇವರೇ ಇರೇ ಮೇರೆ ದಂಟೆ ತಾನೆ ಯಾವ ಅಂದು ಉಷಾ ಸಿಸ್ಟರ್ 26 ಏನಂದುಲ್ಲೇರು ದಂಟೆ ತಾನೆ ಯಾವ ಅಂದ್ರು ಅಡ್ಡು ಬುಡ್ರಾಪುಂಡು ದಂಟೆಡಿ ಆರ್ಕೇನಿತ್ತಲೆ ಸೊನ್ಪತ್ತೋರ್ ಮದಾರ 26 ವರ್ಷದ ಪನೊಂದುಲ್ಲೇರು ದಾದ ಪನೋಡಾರೆ ದಂಟೆಡ್ ಪೋಪುನಂಡ ಎಂಕ್ ಮದಿಮೆ ದಾಯಗ್ ಪನೊಂದುಲ್ಲೇರು ಇಪ್ಪಡ್ ಸತೀಶ್ ಅಣ್ಣ ತೂಲೆ ದಂಟೆಡ್ ಪೋಪುನಂಡ ಎಂಕ್ ಮದಿಮೆ ದಾಯಗ್ ರಡ್ಜನಕ್ ಪಾರಾಪುಂಡೆ ದಂಟೆಡ್ ಒಟ್ಟುಗೆ ಪಾರಾಪುಂಡು ಇರೆಗ್ಲ ಸೊನ್ಪತ್ತೊಂಬತ್ತೆ ಅಂಚ ಬನ್ನಿ ಬೊಕ ಪ್ರಾಯ ದಾಯಗ್ ಕೆನ್ನಿ ಪನೊಂದುಲ್ಲೇರು ಉಷಾ ಸಿಸ್ಟರ್ ಅಂದ್ ಬೊಕ ದಾಯಕ್ ಎನ್ನಿ ಅತೆ ಆರನೆ ತಪ್ಪು ಸತೀಶ್ ಅಣ್ಣ ತಪ್ಪು ಆರೊಂಜಿ ಪ್ರಾಯ ಕರೆಕ್ಟ್ ಪನ್ಪೆರ್ಡ ಸರಿ ಆಪೆದುಂಡು ದಾದ ಬಚ್ಚಿರೆ ತಿನಾರೆಗ ಮುಲ್ಪ ಬತ್ತುದು ಪನೊಂದುಲ್ಲೇರು ತುಲೆ ಉಷಾ ಸಿಸ್ಟರ್ ಕೇನೊಂದುಲ್ಲೇರು ಸತೀಶ್ ಅನ್ನೆ ದಾಯಿಗ್ ಬಚ್ಚಿರೆ ತಿನಾರೆಗ ಮುಲ್ಪ ಬತ್ತುದು ಅತೆ ಮದ್ಮೆಗ್ ಬಚ್ಚಿರೆನೆ ತಿನಾರೆ ಇರ್ ಬಚ್ಚಿರೆ ಕೊನತ್ ಕೊರಿ ಎರಡಾಂಡು ಕುಶಾಲ್ ಅವೇ ಪನೊಂದುಲ್ಲೇರು ಅಂದಿ ಉಷಾ ಸಿಸ್ಟರ್ ಕುಶಾಲ್ ಅವೇ ಎಲ್ಲ ಬೇಜಾರು ಮಲ್ಪೊರ್ಚಿ ಸತೀಶ್ ಅಣ್ಣ ಕುಶಾಲ್ಗ ಆರ್ಲ ಕುಶಾಲ್ಗ್ ಪನ್ನಿ ಪನೊಂದುಲ್ಲೇರು ಕುಶಾಲ್ ಅವೇ ಎಂದು ಸವಿತಕ್ಕ ದಾದೆ ಬಂದು ಇರೆಗೆ ಕಾರ್ ಬೇನೆ ಅವೇಕ್ ಅರೆಗ್ ದಂಟೆಡ್ ಪೋಪುನನೆ ಆವು ಪನೊಂದುಲ್ಲೇರು ಸತೀಶ್ ಅಣ್ಣ ತೂಲೆ ಸವಿತಕ್ಕ ಪನೊಂದುಲ್ಲೆ ಇರೆಗ್ ಕಾರ್ ಬೇನೆ ಅತ್ತೆ ಅವೇಕ್ ಅರೆಗ್ ದಂಟೆಡ್ ಪೋಪುನನೆ ಆವು ಪನೊಂದುಲ್ಲೇರು ಸತೀಶ್ ಅಣ್ಣಂಗ್ ತೆಲ್ಕೆ ಬತ್ತನ್ ಇತ್ತೆ ಕಾರ್ ಕಮ್ಮಿ ಉಂಡತ್ತೆ ಸತೀಶ್ ಅಣ್ಣ ಇತ್ತೆ ಸರಿ ಪೋಲಿ ಅತ್ತೆ ದಾದ ಪಂಡಲ ಬೇಜಾರಿಜ್ಜಿ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ದಾದ ಪಂಡಲ ಬೇಜಾರಿಜ್ಜಿಗೆ ದಾದ ಪನೋಡು ಚಂಚ ಬೇಜಾರಿಜ್ಜಿಂದ ಅತೆ ಸತೀಶ್ ಅಣ್ಣ ಇರು ದಾದ ಪಂಡಲ ಬೇಜಾರಿಜ್ಜಿ ಪಂಡಾರ್ಡ ದಾದ ಪನ್ಪೇರು ತೂಲೆ ಬೊಕ್ಕ ಯಾನಿಜ್ಜಿ ಅವೇ ಬೋಡಿತ್ತನೆ ಅನ್ನ ಪನೊಂದುಲ್ಲೇರು ಸವಿತಕ್ಕ இருபத்தாறு தலை இತ್ತೆ ಆನುಲೆಗ್ ಪೊನ್ನುಲೆ ತಿಕ್ಕುಜೇರು ಪೊನ್ನುಲೆಗ್ ಆನ್ ತಿಕ್ಕುಜೇರು ಪನೊಂದುಲ್ಲೇರು ಉಷಾ ಸಿಸ್ಟರ್ ಅಂದಂದೆ ಇತ್ತೆ ಬಾರಿ ಕಷ್ಟ ದಾದ ಪನ್ಪುಜೆ ಅನ್ನ ಗಮ್ಮತ್ತು ಮಲ್ತೀನಿ ದಾಲೆಜ್ಜಿ ಸವಿತಕ್ಕ ಯಾನ್ಲ ಗಮ್ಮತ್ತುಗೆ ಬನ್ನಿ ದಾದ ಪನ್ಪುಜೆ ಅನ್ನ ಗಮ್ಮತ್ತು ಮಲ್ತೀನಿ ಅಂದ್ ಯಾನ್ ಲಂಚನೆ ಬನ್ನಿ ಆರ್ ಪಂಡರತೆ ಸವಿತಕ್ಕ ದಾದ ಪಂಡಲ ಬೇಜಾರಿಜ್ಜಿ ಪಂಡರತೆ ಐಕೆ ಅಂಚ ಬನ್ನಿ ಇರು ಅಂಚ ಪಂಡಾರ್ಡ ದಾದ ಪನ್ಪೆರಂದು ಇರ್ದಾಲ ಪನ್ಪುಜಾರಂದು ಗೊತ್ತುಂಡು ಕ್ಯಾನ್ ಪನ್ನಿ ಎನ್ನ ಹತ್ತು ಬೇಲೆ ಕಾರ್ ಸರಿ ಇತ್ತಿನ ಎಲ್ಲ ಮಲ್ಪೈ ಅಲೆ ತುಲೆ ಸವಿತ ಕಾರ್ ಪನೊಂದುಲ್ಲೇರು ಎನ್ನ ಹತ್ತು ಬೇಲೆ ಕಾರ್ ಸರಿ ಇತ್ತಿನ ಎಲ್ಲ ಮಲ್ಪೈ ಪನೊಂದುಲ್ಲೇರು ಸತೀಶ್ ಅನ್ನೆ
ಸವಿತಕ್ಕ ಓಕೆ ಓಕೆ ಬನೊಂದುಲ್ಲೆರ್. ಉಷಾ ಸಿಸ್ಟರ್ ಕಲ್ತಿನ ಜಾಸ್ತಿ ಆತುಂಡು ಅಂದಿ ಇತ್ತೆ ಕಲ್ತಿನ ಜಾಸ್ತಿ ಆತುಂಡು ಅಂಚಾದೆ. ಪಾಪ ಸತೀಶ್ ಅನ್ನೆಲ್ಲ ತಮಾಷೆ ಆತ ಆರ್ಲ ಪೊನ್ನು ನಾಡೊಂದುಲ್ಲೆರ್ ಅರೆಗ್ಲ ಓಲ್ಲ ಪೊನ್ನು ಸರಿಗಾಟ ಆತುಜಿಗೆ ಅಂಚ ಒಂಚೂರು ಮಂಡೆ ಬೆಚ್ಚಾರೇಗ್. ಇಲ್ಲಾಡು ಒಂಜಿ ಗಲಿಗೆ ಕುಲ್ಲುಜಿ ಬೇಲೆ ಮಲ್ತೊಂದು ಕುಲ್ಲುವೆ. ಇಲ್ಲಾಡು ಒಂಜಿ ಗಲಿಗೆ ಕುಲ್ಲುಜಿ ಬೇಲೆ ಮಲ್ತೊಂದೆ ಕುಲ್ಲುವೆ ಪನೊಂದುಲ್ಲೆರ್. ಬೇಲೆ ಮಲ್ತೊಂದೆ ಕುಲ್ಲುನೆರ್. ಓ ಕಿಶೋರನ್ನ ಬತ್ತೆರ್ ಅಂದ ಅಪ್ಪ ಪನೊಂದುಲ್ಲೆರ್ ಅನ್ನ ಬಲೆ ಬಲೆ ಕಿಶೋರನ್ನ ಸ್ವಾಗತ ಎರೆಗ್. ವನಸಾಂಡೆ ಕಿಶೋರನ್ನ ದಾದಾ ಸ್ಪೆಷಲ್ ಜೋಕುಲ್ ದಾದಾ ಮಲ್ಪೆರ್ ಕಿಶೋರನ್ನ. ಸವಿತಕ್ಕ ಖುಷಿ ಆಂಡ ಅನ್ನ ಸಾಧನೆ ಬೋಡತ್ತೆ ಲೈಫುಡು ಪನೊಂದುಲ್ಲೆರ್ ಸವಿತಕ್ಕ. ಪೊಣ್ಣು ಬೊಡ್ಚಿಯೇ ಗಮ್ಮತ್ ಪನ್ನಿ ಒಂಜಿಲ ಬೊಡ್ಚೆ ಸತೀಶಣ್ಣ ಪೊಣ್ಣು. ಓ ಒಂಜಿಲ ಬೊಡ್ಚಿಗೆರೆ ಐನು ಜನ ಉಳ್ಳಾರ ಐಡುಡು. ಕಾರ್ಲಾಗ್ ಪೋದಿತ್ತಾರ ಅಂದ ಅಂದ ಕಾರ್ಲ ಪೋದಿತ್ತಾಯೆ ಅವು ಕೋಡತ್ ಮುರಾಣಿ ಏಪ ಗೊತ್ತುಂಡೆ ಸೋಮವಾರ ಪೋತುಂಡು ಕಾರ್ಲಾಗ್ ಮಂಡೇ ಪೋಯಿನಿ. ಎಂಕ್ ಇಲ್ಲು ಆವರೆಗ್ ಉಂಡು ಕೆಲವು ಬೇಲೆ ಉಂಡು ಬೊಕ್ಕ ತೂಕ ಪೊನ್ನು ಪನೊಂದುಲ್ಲೆರ್ ಸತೀಶನ್ನೆ. ಇಲ್ಲ ಅವರೊಂಡಿಗೆ ಸತೀಶಣ್ಣ ಕೆಲವು ಬೇಲೆ ಪೂರ ಅವರೊಂಡಿಗೆ ಐದು ಬೊಕ್ಕ ಪೊನ್ನು ತುಪ್ಪನಿಗೆ ದಾಯ ಸತೀಶಣ್ಣ ಅಂಚ ಪಂಡಿನಿ. ಸತೀಶಣ್ಣ ದಾಯ ಅಂಚೆ ಪಂಡಿನಿ ಎಂದು ಸವಿತಕ್ಕ ಕೇನೊಂದುಲ್ಲೆರ್ ಅವೆ ದಾಯ ಅಂಚ ಪಂಡಾರ್ ಪೊಣ್ಣು ಬೊಡ್ಚಿಯೇ ಇಂದ್ ಮದಿಮೆ ಆಂಡ ಒಂಜಿ ಬೇಲೆ ಆವಂದ್ ಬೊಕ್ಕ. ಓ ಅಂಚ ಸವಿತಕ್ಕ ಮದಿಮೆ ಆಂಡ ಒಂಜಿ ಬೇಲೆ ಆವಂದಿಗೆ ಎಂಚ ಆರ್ ಮದಿಮೆನೆ ಬೊಡ್ಚಿ ಪನೊಂದುಲ್ಲೆರ್. ಅರೆ ಉಷಾ ಸಿಸ್ಟರ್ ಪನೊಂದುಲ್ಲೆರ್ ಇತ್ತೆದ ಜನಕ್ಕುಲು ನಾಲ್ ಮದಿಮೆ ಆಪೆರತೆ ನಿವ್ಸುಡು ಬನ್ನಗನೆ ಗೊತ್ತು. ಓ ಅಂದಿಯೇ ಅವು ನಿವ್ಸುಡು ಬನ್ನಗನೆ ಗೊತ್ತು ದಾದ ಕತೆ ಅಂದ್. ನಮ್ಮನೆ ರಾಜೀವ್ ಯಾಕ ದೂರ ಪೋಯೆರ್ ಮಾರ್ರೆ. ರಾಜೀವ್ ಯಾಕನ ಪತ್ತೆನೆ ಇಜ್ಜತ್ತ. ರಾಜೀವ್ ಯಾಕ ಓಲ್ಲಾರ್ ಸತೀಶಣ್ಣ ಸವಿತಕ್ಕ ಪನೊಂದುಲ್ಲೆರ್ ತುಲೆ ಅಂಚಾಂಡ ಬೇಲೆ ಪೂರ ಆದೆ ಮದಿಮೆ ಆಲೆ ಅನ್ನ ಪನೊಂದುಲ್ಲೆರ್ ದಾದ ಆವಂದೆ. ಸತೀಶಣ್ಣ ಇರ್ನ ಬೇಲೆ ಪೂರ ಆದೆ ಮದಿಮೆ ಆಲೆ ಬೊಕ ಬೇಲೆ ಇಜ್ಜಾತೆರೆಗ್ ಅವು ಎಡ್ಡೆ ಐಡಿಯಾ ಸವಿತಕ್ಕ ಇರ್ನ ಐಡಿಯಾ ಎಡ್ಡೆ ಉಂಡು. ಅರ್ನ ಬೇಲೆ ಪೂರ ಆದೆ ಮದಿಮೆ ಆವಡ್ ಎಂಕುಲು ಸೊನ್ಪತ್ನಾಲ್ ದಗುಲು ಎಡ್ಡೆ ಜವಾನ್ಯರು ಅಂದೆ ಎಂಕುಲು 94 ದಗುಲು ಎಡ್ಡೆ ಜವಾನಿಯರು ಪನೊಂದುಲ್ಲೆರ್ ಸತೀಶನ್ನೆ. ಎಡ್ಡೆ ಜವಾನಿಯರು ಅತ್ತೆ ಸತೀಶಣ್ಣ. ರಡ್ಡು ಸಾವಿರ ಜವಾನಿಯರೆಗ್ ನಂಬು ಲೆಕ್ಕ ಇಜ್ಜಿ ಇತ್ತೆ ಪೂರಾ ಉಂಡು ಅಕ್ಲೆಗ್
2,000 ಜವಾನ್ಯ ನಂಬು ಲೆಕ್ಕ ಇಜ್ಜಿ ಇತ್ತೆ ಪೂರ ಉಂಡು ಆಗ್ಲೇ ದಾದೆ ಸತೀಶನ ಹೆಂಗೆ ಅರ್ಥ ಆಯ್ಜವು. ಓಕೆ ಡನ್ ಪನಂದುಲ್ಲೇರು ಸವಿತಕ್ಕ. ಸತೀಶನ 2,000 ದಾದ ಅಂದ ಹೆಂಗೆ ಅರ್ಥ ಆಯ್ಜಿ ದಾದೆ ಯಾವ 2,000 ಇಸವಿಯೇ ಇಸವಿಯ ಸವಿತಕ್ಕಾಗಲ ಅರ್ಥ ಆಯ್ಜಿಗೆ ಅವೇ ಎಂಕಲ ಅರ್ಥ ಆಯ್ಜಿ ಸವಿತಕ್ಕ ದಾದ ಅಂದೆ ಗೊತ್ತಾ ಇಸವಿಯೇ ಪನಂದುಲ್ಲೇರ 2,000 2,000 ಆದ 2020 ಆ ಜಾಂಡು 20 ಜಾಂಡು ಗೃಹಲಕ್ಷ್ಮಿ ಎಂದಕ್ಕೆ ಏನಂದುಲ್ಲೇರು ಉಷಾ ಸಿಸ್ಟರ್ ಅವೇ ಗೃಹಲಕ್ಷ್ಮಿ ತಾನೆ ಅವು ದಾದನ ಮಿಸ್ಟೇಕ್ ಆಂಡಿ ಉಷಾ ಅಕ್ಕ ದಾದ ಎಂದು ಗೊತ್ತುಜ್ಜಿ. ದಯಾನಂದ್ ಬಂಗೇರ ಹಾಯ್ ದಯಾನಂದ್ ಬ್ರದರ್ ಸ್ವಾಗತ ಲೈವ್ಗೂ ಎಂಚಲ್ಲರ್ ಬ್ರದರ್ ಒನ್ನಸಾಂಡೆ ದಾದಾ ಸ್ಪೆಷಲ್ ದಯಾನಂದ್ ಬ್ರದರ್ ಲೈಕ್ ಕೊರ್ಜಿ ಎರಡೊಂಜಿ ಲೈಕ್ ಕೊರ್ಲಿ. ಶಾಲೆಗೆ ಪೋತಿನ ಜಾಸ್ತಿ ಆಂಡು ಬುಡ್ಲೆ ಅವು ಬಂದುಲ್ಲೇರು ಸತೀಶ್ ಅನ್ನೆ ಶಾಲೆಗೆ ಪೋತಿನ ಜಾಸ್ತಿ ಆಂಡು ಅವು ಬುಡ್ಲೆ ದಯಾನಂದನ್ನ ವನಸ್ ಆಂಡೆ ಆಂಡು ವನಸ್ ಆಂಡು ದಯಾನಂದ್ ಬ್ರದರ್ ಹಾಯ್ ಪಂಡರ್ ಹಾಯ್ ಇರೆಗ್ಲ ಹಾಯ್ ಎಂಕಲ ವನಸ ಆಂಡೆ ಈರ್ನ ವನಸ ಆಂಡೆ ದೇವಸ್ಥಾನಗೂ ಪೋದು ಬತ್ತೀನಿ ವನಸ್ಗೆ ಅಂದೆ ಈರ ನೆಡ್ದುಮ್ರ ಲೈವ್ಗೆ ಬೈದಾರಂದತೆ ದಯಾನಂದನ್ನ ನೆಡ್ದುಮ್ ಲೈವ್ಗೆ ಬೈದಾರತೆ ಈರ್ನ ಪುದರ್ ತುಯ್ಲೆಕ್ಕೊಂಡು ಫಸ್ಟ್ ಟೈಮ್ ಬತ್ತೀನಿ ಅತ್ತತೆ ಮುರಾನಿ ಬೈದಾರ ಅಂದ ಲೈವ್ಗೆ ಒಂಜಿ ಲೈಕ್ ಕೊರ್ಲೆ ದಯಾನಂದನ್ನವೇ. ಸವಿತಕ್ಕ ಓಕೆ ಬನ್ನಂದಿಲ್ಲ ರಂದಿಯೇ ಕಲ್ತಿನ ಜಾಸ್ತಿ ಆಂಡತ್ತೆ ಸವಿತಕ್ಕ ಎಂಕ್ಲೆಗ್ ಅರ್ಥ ಆಪುಜವತೆ ಇತ್ತೆದ ಜೋಕ್ಲೆಗ್ ನಾಬು ಲೆಕ್ಕ ಇಜ್ಜಿ ಇತ್ತೆದ ಜೋಕ್ಲೆಗ್ ನಂಬು ಲೆಕ್ಕ ಇಜ್ಜಿ ಓ ಅಂಚನೆ ಇತ್ತೆದ ಜೋಕ್ಲೆ ನಂಬು ಲೆಕ್ಕ ಇಜ್ಜಿ ಪಂಡರ ಓಕೆ ಅಂದ ಒಂದು ಸತೀಶನ್ನ ನಿಗ್ಲೇನ ಊರು ಹೋಲು ಎಂಕಲ್ನ ಊರು ಕಾರ್ಕಳ ಉಷಾಕ್ಕ ಈರ್ನ ಊರು ಹೋಲು ಎಂಕಲ್ನ ಊರು ಕಾರ್ಲ ಈರ್ನ ಊರು ಓಲು. ದಯಾನಂದನ್ನ ಲೈಕ್ ಕೊರಿಯರೆ ದೂರ ಬಯರು ಈರು ಒಡೆ ದೇವಸ್ಥಾನ ಪೋಯ್ನಿ ಓ ಈರ್ನ ಉಡುಪಿಯೇ ಓಕೆ ಎಂಕನಲ್ಲ ಉಡುಪಿ ಜಿಲ್ಲೆ ಕಾರ್ಕಳ ತಾಲೂಕು. ಬ್ರಹ್ಮರ ಕೂಡ್ಲು ಗುಡ್ಡೆ ದೇವಸ್ಥಾನಡು ಶುಕ್ರವಾರ ವನಸ್ ಇತ್ತುಂಡು ಯಕ್ಷಗಾನಲ ಇತ್ತುಂಡು ಸುಂಕದ ಕಟ್ಟೆದ ಓಹೋ ಸುಂಕದ ಕಟ್ಟೆ ತುಂಬೆ ಬ್ರಹ್ಮರ ಕೂಡ್ಲು ಓಕೆ ತುಂಬೆ ಬ್ರಹ್ಮರ ಕೂಡ್ಲು ಅಂಚ ದೇವಸ್ಥಾನಗಿನಿ ಸಂಕಷ್ಟ ಚತುರ್ಥಿ ಅತ್ತೆ ಅಂಚ ದೇವಸ್ಥಾನ ಪದ ವನಸ್ ಮಲ್ತು ಬತ್ತಾರತೆ ಲೈವ್ಗೆ ಬತ್ತಾರತೆ ಮಸ್ತ್ ಟ್ಯಾಂಕ್ಸ್ ಇರೆಗ್ ಓ ಉಷಾ ಸಿಸ್ಟರ್ ಗುಡ್ ನೈಟ್ ಓಕೆ ಇತ್ ಬರ್ತು ಲೈವ್ ಬರ್ತು ಸಪೋರ್ಟ್ ಮಾಡ್ತಾರೆ ಮಸ್ತ್ ಟ್ಯಾಂಕ್ಸ್ ಉಷಾ ಸಿಸ್ಟರ್ ಎಲ್ಲೆಲ್ಲ ಟೈಮ್ ಇತ್ತು ಲೈವ್ಗೆ ಬರ್ತದೆ ಸಪೋರ್ಟ್ ಮಲ್ಪ್ಲೆ ಸಿಸ್ಟರ್ ಓಕೆ ಗುಡ್ ನೈಟ್ ಬಾಯ್. ಎನ್ನ ಇಲ್ಲ ಕೊಂಡಾಡಿ ಓ ಈರ್ನ ಇಲ್ಲ ಕೊಂಡಾಡಿ ಪುದಾರ್ಕೆ ಅಂದೆ ಒಂಚ ಆಪುಂಡು ಸತೀಶನ ಎಂಕುಲು ಜೋಕುಲು ಇಪ್ಪುನಾಗ ಗೊಬ್ಬುನ ಒಂಜೆ ಗೊತ್ತು ಬೇತೆದಾಲ ಗೊತ್ತುಜ್ಜಿ ಇತ್ತೆ ಮೊಬೈಲ್ ಇಜ್ಜಿಂಡ ಗಲಾಟೆನೆ ಆಪುಂಡು ಇಲ್ಲಾಡು ಅವಂದು ಸತೀಶನ್ನ
ದುಂಬು ಎಂಕ್ಲೆ ಪೂರ ಅಂದು ಗೊಬ್ಬುನ ಒಂಜೆ ಗೊತ್ತತೆ ಮೊಬೈಲ್ ಎಜ್ಜಿ ದಾಲೆಜ್ ಇತ್ತೆ ಪೂರ ಮೊಬೈಲ್ ಇಜ್ಜಿನ ಗಲಾಟೆನೆ ಜೋಕ್ಲೆ ಕೊಂಚ ಮೊಬೈಲ್ ಬೋಡಿತ್ತೆ ಬೇಲೆ ಮಾತ್ರ ಬಂಟ್ವಾಳಡು ಓ ಇರು ಬಂಟ್ವಾಳಡೆ ಕೊಂಡಾಡಿ ಪುದರ್ ಕೇಂದೆ ಮಾರೆ ಗುಡ್ಡೆ ಅಂಗಡಿ ಉಷಕ್ಕ ನಮಸ್ತೆ ಹಿರಿಯಡ್ಕ ಕೊಂಡಾಡಿ ಓ ಹಿರಿಯಡ್ಕ ಕೊಂಡಾಡಿಯಾ ದಯಾನಂದ್ ಬ್ರದರ್ ಇರು ಮುರಾಣಿ ಅಂದ ಅವೇ ಮುರಾಣಿ ಬತ್ತಾರತೆ ಲೈವ್ಗೂ ಹೀರೇ ಬತ್ತೇನತೆವು ಹಿರಿಯಡ್ಕ ಕೊಂಡಾಡಿ ಅತೆ ಎಂಕ್ಲೆನ ದೇವಸ್ಥಾನದ ಜಾತ್ರೆ ಅನ್ನ 10-15 ತಾರೀಕು ಮುಟ್ಟ ಬಲೆ ಮಾತೆರ್ಲ ಅಂದೆ ಸವಿತಕ್ಕ ಓಲ್ ಬೆದ್ರಾಡತೆ ಸವಿತಕ್ಕ ನೋಡ್ದ ಜಾತ್ರೆಗೆ 10ರಿಂದ 15 10 ತಾರೀಕು ಸ್ಟಾರ್ಟ್ ಆಯ್ನೆ 15 ತಾರೀಕು ಮುಟ್ಟೋನ್ ಬಲೆ ಮಾತೆರ್ಲ ಪನೊಂದುಲೆರ್ ಓಕೆ ಬರ್ಕ ಅನ್ನ ಡಿಪಿ ಫೋಟೋ ಏರ್ನ ಅತ್ತಿಗೆ ನಾನ ಅಂದು ದಯಾನಂದನ್ನ ಡಿಪಿ ಫೋಟೋ ಅತ್ತಿಗೆ ನಾನೇ ಹಿರಿಯಡ್ಕ ಕೊಂಡಾಡಿ ಅನ್ನ ಓಕೆ ಹಿರಿಯಡ್ಕ ಕೊಂಡಾಡಿ ಅತ್ತೆ ಸವಿತಕ್ಕ ಎಸ್ ಪನೊಂದುಲೆರ್ ಓಕೆ ಪೋಯ್ ಪನೊಂದುಲೆರ್ ಸತೀಶ್ ಅನ್ನೆ ಓಕೆ ಸವಿತಕ್ಕ ಬರ್ಪಾವೆ ಅಲ್ಲೇ ಸತೀಶ್ ಅನ್ನೆ ಪಿದಾಡಿಯರಿತ್ತೇನೆ ಪೋಯ್ ಇಂದು 10 ತಾರೀಕಿಗೆ ಅವೇ ಸತೀಶ್ ಅನ್ನ ನಮ್ಮ ರೆಡಿ ಆಯ ಸವಿತಕ್ಕ ತುಲೆ ಸತೀಶ್ ಅನ್ನೆ ರೆಡಿ ಆಯರು ಪೋಯ್ ಇಂದು ಮಕ್ಕ ಸವಿತಕ್ಕನೆಲ್ಲ ಪೋದು ಉನಾಸ್ಪುರ ಮಲ್ತದ ಪೋಯ್ ಬಲೆ ಪನೊಂದುಲೆರ್ ಪೋಯ್ ಅನ್ನ ಅತ್ತಿಗೆ ಬನ್ನಿಯಕ್ಕೆ ಬೇಜಾರು ಇಜ್ಜತೆ ಇಜ್ಜಪ್ಪ ದಾಯ ಬೇಜಾರು ಇಜ್ಜಿ ದಯಾನಂದನ್ನ ದಾಲ ಬೇಜಾರು ಇಜ್ಜಿ ಬಿರಿಯಾನಿ ಉಂಡ ಪೋಯ್ ಪನೊಂದುಲ್ಲೇರು ಸವಿತಕ್ಕ ಬಿರಿಯಾನಿ ಅವಡಿಗೆ ಬಿರಿಯಾನಿ ಇತ್ತುಂಡ ನಮ್ಮ ರೆಡಿ ಇಲ್ಲ ತುಲೆ ಬಿರಿಯಾನಿ ಇತ್ತುಂಡ ಪೋಯ್ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಅರೆ ಬಿರಿಯಾನಿ ಬಂಡ ಆಂಡು ಮಾರ್ರೆ ಅರೇನು ಬಿರಿಯಾನಿ ಬಂಡ ಭಯಂಕರ ಬಿರಿಯಾನಿ ಡೇ ಕುಲ್ಲ ಹೊಡಾರೇನು ಬಿರಿಯಾನಿ ತಿಂದು ದೇವಸ್ಥಾನ ಓಪನೆ ಸತೀಶ್ ಅನ್ನ ವಾಪುಜಿ ವೆಜ್ ಬಿರಿಯಾನಿ ಅವತ್ತೆ ಓ ಬಾವ ಬಂದರ್ ಬಾವ ಗುಡ್ ಮಾರ್ನಿಂಗ್ ಬಾವ ಬಲೆ ಬಾವ ವನಸ್ ಲೇಟ್ ಆತೆ ಇರ್ನ ವನಸ್ ಅಂಡ್ ಕೇನರ್ನೇಜ್ ಗುಡ್ ಮಾರ್ನಿಂಗ್ ಬಾವ ಬನ್ನಿ ಒಂದು ಲೈಕ್ ಕೊಡಿ ಬಾವ ಅನ್ನ ಮದಿಮೆ ಅಂಡ ಎಡ್ಡೆನ ಆಯ್ಜಿಂಡ ಎಡ್ಡೆನ ಕೇನೊಂದುಲೇರು ದಯಾನಂದನ್ ನಾವು ದಾದೆ ಗೊತ್ತುಂಡೆ ಆಯ್ಜಿಂಡಲ ಎಡ್ಡೇನೆ ಆಂಡಲ ಎಡ್ಡೇನೆ ಎಂಕ್ ದಾದ ಬರೋಡಿಂದ ಗೊತ್ತಾ ಅಪ್ಪಜಿ ಆಂಡಲ ಎಡ್ಡೇನೆ ಆಯ್ಜಿಂಡಲ ಎಡ್ಡೇನೆ ಅಪ್ಪಗ ಐಂದಿನಲ್ಲ ಅನ್ನ ಓ ಅಪ್ಪಗ ಐಂದಿನಲ್ಲ ವೆಜ್ಜಿಗೆ ಸತೀಶ್ ಅನ್ನ ಸವಿತಕ್ಕನ ಇಲ್ಲಾಡು ನಮ್ಮ ಹೋಟೆಲ್ಗೆ ಪೋಡಂದತೆ ಲೈಕ್ ಕೊರಿಯಾರೆ ಓಕೆ ಮೂಲ್ ಬೈದುಜಿ ಬಾವ ಲೈಕ್ ಇರ್ನ ವೆಜ್ ಬಿರಿಯಾನಿ ಬೊಡ್ಚಿಗೆ ಸವಿತಕ್ಕ ವೆಜ್ ಬಿರಿಯಾನಿ ಬೊಡ್ಚಿಗೆ ಸತೀಶನೆ ಪನಂದಲ್ಲೇರು ಅಪ್ಪಗ ಮಾತ್ರ ಐಂದಿನಲ್ಲ ವೆಜ್ಜಿಗೆ ದಾದ ಅಲ್ಪುನು ಭವ್ಯ ಗುಡ್ ಮಾರ್ನಿಂಗ್ ಪನಂದಲ್ಲೇರು ಭವ್ಯ ಚೇಚ ಮಾರೇನಿ ಎಸ್ ಪನಂದುಲ್ಲೇರು ಎಸ್ ಬಾವ ಪನಂದುಲ್ಲೇರು ಬಾವೆ ದಯಾನಂದನ್ನೆಲ್ಲ ಎಸ್ ಪನಂದುಲ್ಲೇರು ಬಾವೆಲ್ಲ ಎಸ್ ಬಾವ ಪನಂದುಲ್ಲೇರು ಇರ್ನ ಲೈಕ್ ಬೈದಿಜಿ ಮಾರೆ ಇವರ ಲೈಕ್ ದೆತ್ತು ಕೊರ್ಲೇಕೆ ಬಾವನ ಲೈಕ್ ಬೈದಿಜಿ ಅವ್ ಲೈಕ್ ದಾನೆ ಬರ್ಪುಜಿಂದ ಮಾರ್ರೆ ಏಟ ಆಜೆ ಉಂಡು ಲೈಕ್ ಬಾವ ಪದಾರ್ಥ ಎಂತ ನಿಮ್ಗೆ ಬಾವ ಓಲರ್ ಬಾವ ಏಳು ಉಂಡೆ ಎಜ್ಜಿಯೇ ಸವಿತಕ್ಕ ಮೂಲು ಆಜೆ ಉಂಡು ತೂಕ ಬೊಕ್ಕ ಬರು ಬಾವ ಏಳು ಲಾಯ್ಕ್ ಓಕೆ ಬನೊಂದುಲ್ಲೇರು ಮೂಲ ಆಜೆಪ್ನು ಓಕೆ ಇರ್ ಕೊರ್ದಿಪ್ಪಾರು ಓಕೆ ಇಪ್ಪಾಡು ಬಾವ ಅವೇ ಯಾನ್ ಪನ್ನಿ ಮದಿಮೆ ಆಯ್ಜಿಂಡ ಎಡ್ಡೆ ಪನ್ನಿಯಾರತ್ತೆ ಐಕ್ ಎಸ್ ಬನ್ನಿ ಓ ಮದಿಮೆ ಆಯ್ಜಿಂಡ ಎಡ್ಡೆ ಬಂಡೆ ಐಕ್ ಎಸ್ ಬಂಡಿನೇರು ದಯಾನಂದನ್ನ ಓಕೆ ಇರೇಗ ಮದಿಮೆ ಆತಿಜೆ ಒಂಜಿ ಆಲೆ ದಯಾನಂದನ್ ನಾವ್ ಎಪ್ಪ ಗೊತ್ತಾಪುಂಡಿರೇಗ ಆಂಡ ಎಡ್ಡೆನ ಆಯ್ಜಿಂಡ ಎಡ್ಡೆನ ಅಂದು ಬಾವ ಗೊತ್ತಿಜ್ಜಿ ಪನೊಂದುಲ್ಲೇರು ದಾದ ಬಾವ ಗೊತ್ತಿಜ್ಜಿ
ದಾದಾ ಅಂಡು ಬಾವಾ ಇಜ್ಜೆ ಆತುಜೆ ಓಕೆ ಓಕೆ ಒಂಜಿ ಆಲೆ ದಯಾನಂದನ್ನ ಗೊತ್ತಾಪುಂಡು ಇರೆಗ್ ಕರೆಕ್ಟ್ ಗೊತ್ತಾಪುಂಡು ಅಂದಾಜಿ ಆಪುಂಡು ಅಪ್ಪಗ ದಾದಾ ಅಂದ್. 29 ಏಜ್ ಆಂಡತ್ತೆ 29 ನಾನು ಆವಲಿ ಬೊರ್ಚಿ ಬೊರ್ಚಿ ದಾದೆ ಬೊರ್ಚಿ ದಾನೆ ಬೊರ್ಚಿ ಆಲೆತ ಅವ ಸತೀಶ್ ಅಣ್ಣಗ್ಲ ಆತುಜಿ ಅರ್ ದೂರ ಬೈರು ಸತೀಶ್ ಅಣ್ಣೆ ಅದೇ ಮಂಡೆ ಬೆಚ್ಚಾಣ ಅಂದು ಅರೆ ಒಣಸಕ್ ಬೈರ ಫ್ರೈ ಮಲ್ತಿತ್ತೇರ್ಗೆ ಸತೀಶ್ ಅಣ್ಣೆ ಫ್ರೈ ಖಾಲಿ ಆಪುಂಡು ಪೋಯರ ಅಂದು ಸಿಂಗಲ್ ಲೈಫ್ ಎಡ್ಡೆ ಅಂದಿಯೆ ಒಂಜಿ ಲೆಕ್ಕದ ಪೂರ ಉಂಡು ಸಿಂಗಲ್ ಲೈಫ್ ಎಡ್ಡೆ ಒಂಜಿ ಲೆಕ್ಕದ ಪೂರ ಉಂಡು ಮದಿಮೆ ಅಂಡಲ ಎಡ್ಡೆ ಅಂತ ತೋಜುಂಡು ಮರ ಎಂಚಿನಂದೆ ಅಂದಾಜಿ ಆಪುಜಿ ಎಂಕ್ ಸರಿ ಆದ ಆತುಂಡು ದಾದ ಅಲ್ಪುನಿತ್ತೆ ಇನ್ನ ಸಿಂಗಲ್ ಲೈಫೇ ಆತು. ಬಾಬಾ ಅಕ್ಕ ಬಾಯ್ ಹುಷಾರು ಓಕೆ ವರ್ಕ್ ದಾದೆ ಓಕೆ ಓಕೆ ಬಾವಾ ಇರ್ಲ ಹುಷಾರು ಇರೆಗ್ಲ ಗುಡ್ ನೈಟ್ ಬಾಯ್ ಬಾಯ್. ಸತೀಶ್ ಅಣ್ಣೆ ಮಂಡೆ ಬೆಚ್ಚ ಇಜ್ಜಿ ಸಿಂಗಲ್ ಲೈಫ್ ಪನೊಂದುಲ್ಲೆ ಸತೀಶ್ ಅಣ್ಣೆಲ ಅಂದಿಯೇ ಸತೀಶ್ ಅಣ್ಣ ಸಿಂಗಲ್ ಲೈಫ್ ಪಂಡ ಮಂಡೆ ಬೆಚ್ಚ ಇಜ್ಜಿ ಅತೆ ಕ್ಯಾರ್ ಇಪ್ಪುಜಿ ಮಾರೆ ಸಿಂಗಲ್ ರಗಾಲ ಇಜ್ಜಿ ರೇರ್ನಲ ಒಡೆಗ್ಲ ಪೋಲಿ ಒಡೆಗ್ಲ ಬರೋಲಿ ಏತ್ ರಾತ್ರೆಗ್ಲ ಬರೋಲಿ ಒಡೆಗ್ಲ ಪೋಲಿ ಪನೊಂದುಲ್ಲೆರ್ ದಯಾನಂದನ್ನೆ ಒಂದು ಏರ್ಲ ಕೇರ್ನಗ್ಲಿಜ್ಜೇರು ಸಿಂಗಲ್ ಲೈಫ್. ಓಕೆ ಬಾಯ್ ಬಾವಾ ಗುಡ್ ಮಾರ್ನಿಂಗ್ ಓಕೆ ಓಕೆ ಬಾವಾ ಗುಡ್ ಮಾರ್ನಿಂಗ್ ಇರೆಗ್ಲ ಈತ್ ಹೊರ್ತು ಬತ್ತಾರತೆ ಲೈವ್ಗು ಬಿಸಿ ಇತ್ತಡ ಲೈವ್ಗ್ ಬತ್ತಾರು ಯಾರು ಮಸ್ತ್ ಖುಷಿ ಆಂಡ್ ಮಸ್ತ್ ಟ್ಯಾಂಕ್ಸ್ ಬಾವಾ ಟ್ಯಾಂಕ್ಸ್ ಎಲ್ಲೆ ಬಲೆ ಬಾವಾ ಅವೇ ಒಡೆಗಾಂಡ ಪೋಂಡ ಕಾಲ್ ಮಲ್ತುದು ಇಪ್ಪೇರು ಬೇಗ ಬಲೆ ನನ್ನಂದು ಒಡೆಗಂಡಲ ಪೋಂಡ ಕಾಲ್ ಮಲ್ತೊಂದು ಇಪ್ಪರು ಬೇಗ ಬಲೆ ಎಂದು ಓಲು ಒನಸ ಅನ್ನ ಒನಸ ಇಲ್ಲಡೆ ಒನಸ್ ಇಲ್ಲಡೆ ಎತ್ತಿ ದಯಾನಂದನ್ನ ಎಂಕಲ ಇಲ್ಲಡೆ ಒನಸು ಇಂಜನ್ ಒಳ್ಳೆ ರೈಡ್ ಅವನ್ನ ಗುಡ್ ನೈಟ್ ಕೋಡೆಡ್ಲ ಬಸ್ ನಿದ್ರೆ ಇಜ್ಜ ಅಂದೆ ನನ್ನ ಜೆಪ್ಪುನು ಓಕೆ ಓಕೆ ಸವಿತಾಕ್ ಓಕೆ ಈತ್ ಹೊರ್ತು ಬತ್ತಾರತ್ತೆ ಲೈವ್ ಮಸ್ತ್ ಟ್ಯಾಂಕ್ಸ್ ಇರೆಗ್ ಓಕೆ ಬಾಯ್ ಗುಡ್ ನೈಟ್ ಸವಿತಾಕ್ ಎಲ್ಲೆ ಬಲೆ ಲೈವ್ ಗವೆ ನನ್ನ ಲೈವ್ ಉಂಡು ಅತ್ತಿಗೆ ಕಜಿಪು ದಾದ ಮಲ್ದೇರು ಕಜಿಪು ಎಗ್ ತೆತ್ತಿ ಕಜಿಪು ಎಗ್ ಕಜಿಪು ದಯಾನಂದನ ಇರೆಗ್ದಾದೆ ಕಜಿಪು ಓಕೆ ಓಕೆ ಅನ್ನ ಬನಂದುಲೇರು ಸವಿತಾಕ ಓಕೆ ಸವಿತಾಕ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್. ತರಕಾರಿ ಓ ಇರೇ ತರಕಾರಿ ಇರ್ ದಾದ ಬೇಲೆ ಮಲ್ತೊಂದುಲ್ಲಾರು ದಯಾನಂದನ್ನ ದಾದೆ ಜಾಬ್ ಇರೆಗ್ ದೇವಸ್ಥಾನದ ವನಾಸ್ ಓ ಅಂದಾತ ಎಕಡೆ ಪಂಡಾರ ಇರು ಸಾರಿ ಅವೇ ಇರು ಎಕಡೆ ಪಂಡಾರ ಮರ ಎಂಕೆ ನೆನ್ಪಿಜ್ಜಿ ಎರೇಕರ ಪಂಡಾರ ಎಂಕೆ ನೆನ್ ದಾಯಿ ಬ್ರದರ್ ಓ ದಾಲೆಜ್ಜಿಗೆ ಏನ್ ನೆಂಚನೆ ಪೊಕ್ಕಡಕ್ಕೆ ಏನ್ ಅತ್ತೆ ಇರ್ ಸುರುಕೆ ಬಂತಾರತ್ತೆ ದೇವಸ್ಥಾನ ಡೊನಾಸ್ ಮಲ್ತು ಬರ್ತೀನಿ ಎಂಕೆ ನೆನ್ಪಿಜ್ಜಿ ಫ್ಲೈವುಡ್ ಕಂಪೆನಿ ಓಕೆ ಓಕೆ ಫ್ಲೈವುಡ್ ಕಂಪೆನಿ ಡೇ ಓಕೆ ಓಕೆ ಕಿಶೋರನ್ನೆಲ್ಲ ಬತ್ತಿ ಬೇಗ ಬೇರಿನಿ
ಕಿಶೋರನ್ನೇ ಬಿಸಿ ಇಲ್ಲ ಅಂದ್ರೆ ರಾಜೀವ್ ಅಕ್ಕ ದೂರ ಪೋಯರ ಗೊತ್ತುಜ್ಜಿ. ಸತೀಶನ್ನೇ ದಾದ ಮಲ್ತೊಂದುಲ್ಲೆರ ಗೊತ್ತುಜ್ಜಿ. ಐನ್ ಜನ ಉಳ್ಳೇ ರೈಡ್ ಪಾತೆರ್ಲೆ ಬೇಗ ಬೇಗ. ಯಾನ್ ಉಳ್ಳೇ ಬನೊಂದುಲ್ಲೆರ್ ಸತೀಶನ್ನೇ. ಓಕೆ ಓಕೆ ಉಳ್ಳಾರೆ ಪಾತೆರ್ಲೆ. ಎನ್ನ ಫೋಟೋ ಕನ್ನಡಕ ಪಾಡ್ದಿನಾಯಿ ಉಲ್ಲೆತ್ತ ಕನ್ನಡಕ ಪಾಡ್ದಿನಾಯಿ ಉಲ್ಲೆತ್ತ ಅವು ಯಾನ್ ವೈಟ್ ಡ್ರೆಸ್ದ ಫೋಟೋ ಯಾನ್ ಅಂದೆ. ಓಕೆ ಓಕೆ ಕನ್ನಡಕ ಪಾಡೊಂದರ ತೇರು ಯಾನ್ ರಡ್ಡು ಉನ್ಪುನ ಪನೊಂದುಲ್ಲೆ ಉನ್ಲೆ ಉನ್ಲೆ ಸತೀಶ್ ಅನ್ನ ಒನಸ್ ಮಲ್ಪ್ಲೆ ಅವೇ ಒನಸ್ ಮಲ್ಪ್ಲೆ ಗಂಟೆ ತಾಂಡು ಓ ಗಂಟೆಲ ಅವಂದು ಬತ್ತನತೆ ಮುಖ ಲೇಟ್ ಆಪುಂಡು ಒನಸ್ ಮಲ್ಪ್ಲೆರ್ ಎಲ್ಲೆ ಬಲೆ ಲೈವ್ಗೂ ಸತೀಶ್ ಅನ್ನ ಇತ್ತೆ ಫ್ರೈ ಕಾತೊಂದುಂಡು ಒನಸ್ ಮಲ್ಪ್ಲೆ ಪೋತು. ರಡ್ಡು ನೋಡ್ಚಿ ಏತು ಬಂಜಾರ ಉನ್ಲೆ ಏತು ಬೋಡ ಆತು ಉನ್ಲೆ ಇರು ಉನ್ಲೆ ಅನ್ನ ಯಾನ್ ನನ್ನ ಎಲ್ಲೆ ಬರ್ಪೆ. ಓಕೆ ಬಾಯ್ ಗುಡ್ ನೈಟ್ ಅಣ್ಣ ಅಕ್ಕ ಪೂರ ಜನಕ್ಲ. ಓಕೆ ಓಕೆ ಸತೀಶ್ ಅನ್ನ ಎನ್ನ ಒನಸ್ ಆತುಂಡು ಇರು ಒನಸ್ ಮಲ್ಪ್ಲೆ ಈತ್ ಬರ್ತು ಬತ್ತರತ್ತೆ ಲೈವ್ಗ್ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ಲ ಬಾಯ್. ಓಕೆ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಸತೀಶ್ ಅನ್ನ ಬಾಯ್ ಬಾಯ್. ಒಂದು ಈರ್ನ ಅಕೌಂಟ ಅತ್ತಿಗೆನ ಅಕೌಂಟ ಏರ್ನ ಅತ್ತಿಗೆನ ಫೋಟೋ ಉಂದು ಪುದರ್ಲ ಅತ್ತಿಗೆನನೆ ಅಂದಿಯೇ ಎನ್ನ ಅಕೌಂಟ್ ಅತ್ತ ಅಲ್ನನೆ ಅಕೌಂಟ್ ಎನ್ನ ಯೂಟ್ಯೂಬ್ ಅಕೌಂಟ್ ಇಜ್ಜಿ ಯೂಟ್ಯೂಬ್ ಉಂಡು ಅಂಡ್ ಎನ್ನ ಚಾನೆಲ್ ಇಜ್ಜಿ ನಾಲ್ನನೆ ಚಾನೆಲ್ ಅಕೌಂಟ್ ಪೂರ ಪುದರ್ಲ ಅಲ್ನನೆ. ಬಾಯ್ ಓಕೆ ಓಕೆ ಬಾಯ್ ದಯಾನಂದನ್ನ ಎಲ್ಲೆ ಬಲೆ ಫ್ರೀ ಇತ್ತಡವೆ ಲೈವ್ಗ್ ಬರೊಂದಿಪ್ಲೆ ಏನ ಸಪೋರ್ಟ್ ಏಪಲ ಇಂಚನೆ ಇಪ್ಪಾಡು ಎಂಕ್ಲೆಗ್ ಬಾಯ್ ಇರೆಗ್ಲ ಗುಡ್ ನೈಟ್. ಹಾ ಪನೊಂದುಲ್ಲೆರ್ ಓಕೆ ಓಕೆ ಆಜಿ ಜನ ಉಲ್ಲೆರ್ ಐಟ್ ಐನ್ ಜನ ಉಲ್ಲೆರ್. ಲೈಕ್ ಕೊರಿಯ ಓಕೆ ಓಕೆ ದಯಾನಂದನ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್. ಅನ್ನ ಈರ್ನ ಕಾರ್ಕಳ ಒಲ್ಪ ಅಂಚಿ ಬತ್ತೆಂಡ ಬರ್ಪೆ ಎಂಕಲ್ನ ಕಾರ್ಲಾಡ್ ತೆಳ್ಳಾರಿಯೇ ಕಾರ್ಕಳಡ್ದು 10 ಕಿಲೋಮೀಟರ್ ದೂರ ತೆಳ್ಳಾರಂದು. ಹಾ ತೆಳ್ಳಾರು ಬಾಯ್ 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 ಬತ್ತಾರತ್ತೆ ಲೈವ್ಗ್ ಮಸ್ತ್ ಥ್ಯಾಂಕ್ಸ್ ಬಾಯ್ ಇರೆಗ್ಲ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಜೆಪ್ಪುನೆ ಓಕೆ ಓಕೆ ನನ್ನ ಯಾನ್ಲ ಲೈವ್ ಎಂಡು ಮಲ್ಪೆ ಈತ್ ಬರ್ತು ಲೈವ್ಗ್ ಬತ್ ಸಪೋರ್ಟ್ ಮಾಡ್ತಾರೆಗ್ಲ ತುಂಬು ಹೃದಯದ ಧನ್ಯವಾದಗಳು. ಇಂಚನೆ ಏಪಲ ನಿಗಲ ಸಪೋರ್ಟು ಇಪ್ಪಾಡು ಎಂಕಲ್ನ ಚಾನೆಲ್ ದ ಮಿತ್ ಮಾತೆರೆಗ್ಲ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಬಾಯ್ ಮಾತೆರೆಗ್ಲ.